ಒರುಂಬ ಮಾಗನದ ದೇವರೇ ಮಾಲಿಂಗೇಶ್ವರ ಸೋಮನಾಥೇಶ್ವರ ದೇವರೇನು ಭಕ್ತಿರು ವಂದಿಸ ಒಂದು ಕೊಂಡಾನದ ಸತ್ತೋಳಿನ ಭಕ್ತಿನ ಮರಣ ಮಲ್ತೊಂದು ಅಪ್ಪೆ ಭಗವತಿ ದೇವಿನ ಭಕ್ತಿನ ಮರಣ ಮಲ್ತೊಂದು ಈ ಸಾನ್ನಿಧ್ಯೋಡು ಆರಾಧನಾ ಒಂದು ಬರ್ಪುನಂಚಿನ ಕೋಡದಾತ ದಿನ ಪುನರ್ಪ್ರತಿಷ್ಠೆಯಾದ ಬ್ರಹ್ಮಕಲಶ ಪಡೆವನ್ನ ನಾಗದೇವರೇ ಭಕ್ತಿರು ವಂದಿಸ ಒಂದು ಈ ಲೋಕದಪ್ಪೆ ರಕ್ತೇಶ್ವರಿ ದೇವಿನೇ ಭಕ್ತಿರು ಮರಣ ಮಲ್ತೊಂದು ಈ ಒಂಜಿ ಧರ್ಮವೇದಿಕೆಡುಪುನ ಉಲ್ಲಾಲ ಧರ್ಮರಸರ ಕ್ಷೇತ್ರದ ದೇವಮೂಳಿಯನ್ನ ಆಶೀರ್ವಾದವನ್ನು ಪಡೆಯೊಂದು ಈ ಒಂಜಿ ಧರ್ಮಕ್ಷೇತ್ರದ ತಂತ್ರುಳಾದ ಇಂಗ್ಲೆ ಮಾತ ಮಾರ್ಗದರ್ಶಿರಾದಪ್ಪನಂಚಿನ ಸುಬ್ರಹ್ಮಣ್ಯ ಬಾಸಿರ್ತಾಯರನ ಆಶೀರ್ವಾದವನ್ನು ಪಡೆಯೊಂದು ತಲಪಾಡಿದಪ್ಪನ ಪ್ರಧಾನ ಅರ್ಚಕರಾದ ಇಂಕ್ಲೆ ಮಾತ ಆತ್ಮೀಯರಾಯನಂಚಿನ ಗಣೇಶ್ ಭಟ್ರೇನ ಆಶೀರ್ವಾದವನ್ನು ಪಡೆಯೊಂದು ಈ ಒಂಜಿ ಧರ್ಮ ವೇದಿಕೆ ಹಿಡಿದು ಇತ್ತನೆ ಎಡ್ಡ ಸಂದೇಶ ಕೊರದು ಪೋಯಿನಂಚಿನ ಲಕ್ಷ್ಮೀ ವರಪುತ್ರರಾಯನಂಚಿನ ರಡ್ಡು ಜನ ಒಂಜಿ ಸದಾಶಿವ ಶೆಟ್ರಿ ಒಂಜಿ ಚಂದ್ರಾಸ ಶೆಟ್ರಿ ಅಕ್ರೆಲ್ಲ ಅಭಿನಂದನೆ ಮಲ್ತೊಂದು ಸೋಮೇಶ್ವರ ದೇವಸ್ಥಾನದ ಆಡಳಿತದಾರಪ್ಪನ ಆದುಪ್ಪನ ಎಂಕಲ್ನ ಆತ್ಮೀಯರು ರವಿನಾಥ ರಾಯಿಗಳನ್ನ ಅಭಿನಂದನೆ ಮಲ್ತೊಂದು ರಾಜಕೀಯವಾದ ಧಾರ್ಮಿಕವಾದ ಸಾಮಾಜಿಕವಾದ ಸಮಾಜೋಡು ಮಲ್ಲ ಬೇಲೆ ಮಲ್ತೊಂದುಪ್ಪನಂಚಿನ ಸಂತೋಷನನ್ನ ಅಭಿನಂದನೆ ಮಲ್ತೊಂದು ಎಂಕಲ್ನ ಭಾರಿ ಆತ್ಮೀಯರು ಆರ್ಲ ಲಕ್ಷ್ಮಿನ ವರಪುತ್ರೆ ದುಂಬು ಇತ್ತ ಗೊತ್ತು ಜಂಗ್ ಎಂಕಲ್ನ ಹರೀಶ್ ಅಣ್ಣೆ ಕುತ್ತಾರು ಅರೆಲ್ಲ ಅಭಿನಂದನೆ ಮಲ್ತೊಂದು ಮುಲ್ಪದ ಬ್ರಹ್ಮಕಲಸದ ಅಧ್ಯಕ್ಷರು ಅಂಚನೆ ಜಿತೇಂದ್ರಣ್ಣ ಅಂಚನೆ ಈ ವೇದಿಕೆ ಉಡುಪುನಂಚಿನ ಮಾತಾ ಬಿನ್ನರನ್ನ ಗುರುಸ್ವಾಮಿಲು ಈ ವೇದಿಕೆ ಉಡುಪುನ ಮಾತೆರಳ ಅಭಿನಂದನೆ ಮಲ್ತೊಂದು ಎನ್ನ ಆತ್ಮೀಯರೇ ಅನೇಕ ಕ್ಷೇತ್ರದೊಟ್ಟಿಗೆ ಇಪ್ಪುನಂಚಿನ ಕೇವಲ ಒಂಜಿ ವಾಹಿನಿದ ಒಂಜಿ ಮುಖ್ಯಸ್ಥೆ ಮಾತ್ರ ಇತ್ತಾರೆ ಮಸ್ತ್ ಕ್ಷೇತ್ರದೊಡಂಗಿ ಒಟ್ಟಿಗೆ ಇತ್ತನಂಚಿನ ವಿದ್ಯಾಧರನ ಅಭಿನಂದನೆ ಮಲ್ತೊಂದು ಈ ಧರ್ಮವೇದಿಕೆದ ಎದುರುಡು ಆಸೀನರಾದಪ್ಪನ ಮಾತ ಧರ್ಮಕ್ಷೇತ್ರದ ಧರ್ಮದರ್ಶನಕಲು ಬೇತೆ ಬೇತೆ ಸಂಘ ಸಂಸ್ಥೆದ ವ್ಯವಸ್ಥಾಪಕರನಕಲು ಅಂಚನೆ ಮಹಿಳಾ ಸಮಿತಿದ ಮಾತರೆಗಳ ಪುಟಾಣಿ ಜೋಕುಲೆಗಳ ಎನ್ನ ಭಕ್ತಿ ಪ್ರೀತಿದ ಸೊಲ್ಮನು ಸಂದಾವೊಂದು ಎಂಕಲ ಆತ್ಮೀಯರೇ ಈ ಕ್ಷೇತ್ರದ ಅಧ್ಯಕ್ಷರಾಯನಂಚಿನ ರಾಮದಾಸರು ಅರೆಲ್ಲ ಅಭಿನಂದನೆ ಮಲ್ತೊಂದು ನಿಕ್ಲಿಗೆ ಮಾತನ್ನ ಭಕ್ತಿ ಪ್ರೀತಿದ ಸೊಲ್ಮೆನು ದುಂಬಾದ ಸಂದಾವನು ಬಂದುಲೆ ಎಂಕ್ ಧಾರ್ಮಿಕ ಉಪನ್ಯಾಸ ಅಂದು ಕೊಡ್ತೇರು ಧಾರ್ಮಿಕ ಉಪನ್ಯಾಸ ಅಂದು ಕೊರಡು ಮಲ್ಪೊಡುಂಡ ಐಕ್ ಸಮಯ ಅಂದು ಬೋಡು ಎಂಕ್ ಏತು ಸಮಯ ಅಂದು ಗೊತ್ತು ಏತು ಸಮಯ ಸಮಯ ಏತು ಆಯ್ನಾತು ಬೇಗ ಬಂದುಳೆ ಒಂಜಿ ಈಶ್ವರ ದೇವರನ ದೇವಸ್ಥಾನ ಇತ್ತು ನಂಚಿನ ಒಂಜಿ ಊರು ಒಂಜಿ ದೇವಿನ ಕ್ಷೇತ್ರ ಇತ್ತು ನಂಚಿನ ಒಂಜಿ ಊರು ಒಂಜಿ ವಿಷ್ಣು ದೇವರನ ಸಾನ್ನಿಧ್ಯ ಇತ್ತು ನಂಚಿನ ಒಂಜಿ ಊರು ಇಂಚಿನ ಊರುಡು ಇಲ್ಲಿ ಕಟ್ಟದ ಕುಲ್ಲೊಡು ನಂಡ ಜನ್ಮ ಜನ್ಮಾಂತರದ ಪುಣ್ಯ ಫಲ ನಮ್ಮ ಪಡೆದು ಪುಡುಗೆ ಆ ಪುಣ್ಯ ಫಲ ಪಡೆದಿಜ್ಜಿಂದ ಒಂಜಿ ದೇವಿ ಕ್ಷೇತ್ರ ಇತ್ತನ ಊರು ನಂಕ್ ಜೀವನ ಮಲ್ಪೆರ ತಿಕ್ಕಂದು ಒಂಜಿ ಈಶ್ವರ ದೇವರಿತ್ತು ನಂಚಿನ ಊರು ನಂಕ್ ಜೀವನ ಮಲ್ಪೆರ ತಿಕ್ಕಂದು ಒಂಜಿ ದೇವಿ ಕ್ಷೇತ್ರ ಇತ್ತು ನಂಚಿನ ಊರು ನಂಕ್ ಜೀವನ ಮಲ್ಪೆರ ತಿಕ್ಕಂದು ಐಟುಲ ಸೋಮೇಶ್ವರದಂಚಿನ ಊರು ಮನುಷ್ಯ ಜೀವ ಉಪ್ಪುನಗ ಮಾತ್ರ ಪುಣ್ಯ ಪಡೆಪುನ ಈ ಊರತ್ತು ಮನುಷ್ಯ ಈ ಲೋಕ ಬುಡ್ದು ಆ ಲೋಕಗೂ ಪೋಯಿ ಬೊಕ್ಕಲ ಪುಣ್ಯ ಪಡೆಪುನಂಚಿನ ಒಂಜಿ ಊರು ಸೋಮೇಶ್ವರದ ಊರು ಬಂದುಳೆ ಅವು ಖಾಲಿ ಒರಂಬ ಮಾಗನದಕ್ಲು ಮಾತ್ರ ಎತ್ತು ಈ ಊರು ದಕ್ಲು ಮಾತ್ರ ಎತ್ತು ಬೇತೆ ಬೇತೆ ದೇಶದ ಹಿಂದೂ ಧರ್ಮದಕಲು ಈ ಲೋಕ ಬುಡ್ದು ಆ ಲೋಕೋಡು ಪೋಯಿನಕಲಿಗೆ ಸದ್ಗತಿ ಕೊರಪುನಂಚಿನ ಒಂಜಿ ಪುಣ್ಯಕ್ಷೇತ್ರ ಸೋಮೇಶ್ವರದ ಊರು ಬಂದುಳೆ ಅವು ದನ ಪುಣದ ಕೇಂಡ ಈ ಇತ್ತಿಲ ಗಿಡ ಮದ್ದಲ್ಲ ಅಂದು ಪನ್ಪೇರೆ ಅಯ್ನ ಮಸ್ತ್ ಚಿಂತನೆಗೆ ದತನಂದನ ಯಾಕಲು ಏರಂದು ಕೇಂಡ ಊರು ದಾಕಲು ನಿಖಲತ್ತೆ ಅಂಡ ಕೆಲ ಊರುಡು ದಾಯನಿಗೆ ಅಂಡ ಕೆಲ ಊರುಡು ಇತ್ತು ನಕಲು ಹಿಡ್ದಲ್ಲ ಬತ್ತು ನಕಲು ಭಾರಿ ಬೇಗ ಎಡ್ಡ ಪೇರು ರವಿಯನ್ನ ಕೆಲ ಊರುಡು ಇತ್ತಿನ ಅಕಲ್ ಹಿಡ್ದಿಲ್ಲ ಬತ್ತಿನ ಅಕಲ್ ಬಕ್ಕ ಬತ್ತಿನ ಅಕಲ್ ಅಂತ ಪನ್ಪೇರು ಎನ್ನ ಅನುಭವನೇ ಅನುಪನೊಂದು ಉಪ್ಪನೆ ನನೊಂಜೆಂಚಿನ ಅಂದು ಕೇಂಡ ಒಂಜಿ ರಾಮದಾಸರಿತ್ತೆ ಮಸ್ತ್ ವಿಚಾರಣೆ ಪಂಡೇರು ಆರ್ನ ಜ್ಞಾನಗೂ ಬತ್ತನ ಕೆಲವು ದಕಲ್ನ ಪುದಾರ್ಣ ಮೂಲು ಪಂಡೇರು ಅರೇನು ಯಾನು ದಾಲ ಅತ್ತು ಎಂದು ಪಂಡೇರು ಇಂದು ಮಲ್ಲ ಗುಣ ಬಂದುಳೆ ಒಂಜಿ ಕ್ಷೇತ್ರಗೂ ಜನಾಕರ್ಷಣೆ ಆವಡುಂದಾಂಡ ಒಂಜಿ ಧರ್ಮಕ್ಷೇತ್ರಗೂ ಜನ ಆಕರ್ಷಣೆ ಆವಡುಂದಾಂಡ ಅಲ್ಪ ದೇವರ್ನ ಚೈತನ್ಯ ಶಕ್ತಿ ಬರ್ಪುನೆ ಬೊಕ್ಕ ಅವು ಏರಡ್ದು ಬರ್ಪುನೆ ಅಂತ ಕೇಂಡ ಜನಾಕರ್ಷಣೆ ಮಲ್ಪುನಂಚಿನ ಜನಕುಲ ಅಲ್ಪ ಇತ್ತೇರುಂದಾಂಡ ಜನಾಕರ್ಷಣೆ ಮಲ್ಪುನಂಚಿನ ಅರ್ಚಕ ಸ್ಥಾನ ಇತ್ತನಂದಾಂಡ ಜನ ಆಕರ್ಷಣೆ ಮಲ್ಪುನಂಚಿನ ಆಡಳಿತ ಇತ್ತಂದಾಂಡ ಜನಕುಲೆಗೆ ಪ್ರೀತಿ ಕೊರ್ಪುನಂಚಿನ ಜನಕುಲ ಅಲ್ಪ ಇತ್ತೇರುಂದಾಂಡ ಜನಕುಲೇನು ಪ್ರೀತಿ ಕೊರ್ದು ಆಕರ್ಷಣೆ ಮಲ್ಪುನಂಚಿನ ಜನಕುಲು ಬೊಕ್ಕ ಸತ್ಯ ಯಥೋ ಧರ್ಮ ತಥೋ ಜಯ ಯಥೋ ಜಯ ತಥೋ ಭಗವಂತ ಆರಡ ಕೇಂದ್ರ ಪನ್ಪೆರು ಗಣೇಶನ್ನೆರಡ ಯಥೋ ಧರ್ಮ ತಥೋ ಜಯ ಯಥೋ ಜಯ ತಥೋ ಭಗವಂತ ಧರ್ಮವೋಲು ದೇವೆರ್ನನ ಅತ್ತ ಅವಳು ಏರು ಜನಕುಲು ಸತ್ಯ ಧರ್ಮ ನ್ಯಾಯ ನೀತಿ ಧರ್ಮಡು ನಡಪುವೆರ ಆ ಜಾಗೆಗೆ ಜನಾಕರ್ಷಣೆ ಆಪುಂಡು ಇತ್ತ ಒರಿಯಾನು ಪಂಡೇರಿ ಎಂಕುಲೊಂಜಿ ಕಾಲುಡು ಕೇಂದ್ರ ಮಾತ್ರೆ ಅರಂಜಿ ಮಲ್ಲ ಸಂಪತ್ತು ಕೊರಿಯರಿ ಕೊರಡುಂದಾಂಡ ಕೇನುನ ಜನಕುಲಂಚ ಉಪ್ಪೋಡು ರಾಮದಾಸರೇ ಕೇನುನ ಜನಕುಲಂಚಿನ ಮನಸ್ಸಂಚ ಉಪ್ಪೋಡು ಕೇನುನ ಜನಕುಲೇನು ಆ ಜನಕುಲು ಅರ್ಥ ಮಲ್ತದ ಉಪ್ಪೋಡು ಅಂಚಿನ ಜನಕುಲು ಈ ರಕ್ತೇಶ್ವರಿ ಬಲಗ ದಾಯಿಂದ ಪೆಂಡ ಈ ಜಗತ್ತದ ಜನನಿಯಾಯಿನಂಚಿನ ಆದಿಮಾಯಾಯಿನಂಚಿನ ಜಗತ್ತದ ಜನನಿಯಾಯಿನಂಚಿನ ಮಹಾಶಕ್ತಿನ ಸಾನ್ನಿಧ್ಯ ಈ ರಕ್ತೇಶ್ವರಿ ಐಕಲ ಈ ರಕ್ತೇಶ್ವರಿ ಈ ರೀತಿ ಆಕರ್ಷಣೆ ಆವಡುಂದಾಂಡಲ ಐಕಲ ಒಂಜಿ ಕಾರಣೊಪ್ಪು ದಾಯಿಂದ ಪೆಂಡ ಮನುಷ್ಯಗೆ ರಡ್ಡು ಉಂಡಿಗೆ ಒಂಜಿ ಶ್ರೇಷ್ಠ ಜ್ಞಾನ ಒಂಜಿ ನಿಗೂಢ ಜ್ಞಾನ ಶ್ರೇಷ್ಠ ಜ್ಞಾನ ಏರಿಂದ ಕೇಂಡ ಇತ್ತ ನಮ್ಮ ಎದುರುಡು ಕುಳ್ಳಿದಿರತೆ ಧರ್ಮದರ್ಶಿಲು ಆತನ ಅರ್ಚನೆ ಮಲ್ಪಿರತೆ ಅರ್ಚಕೇರಿ ಬಾಕಿ ತಕಲಿ ಬರ್ಪುಜಿಂದತ್ತೆ ಎಂಚ ಶ್ರೇಷ್ಠ ಜ್ಞಾನ ಬರ್ಪುಣಂದು ಕೇಂಡ ಯತಿವರಿಯರಿ ಈ ಒಂಜಿ ಪುಣ್ಯದ ಮಣ್ಣಿಗೆ ಅನೇಕ ಮಠಾಧಿಪತಿಗಳು ಬರ್ತಾರೆ ಮುರಣಿದ ಬುಕ್ಕ ಅನೇಕ ಧರ್ಮದರ್ಶನಗಳು ಬರ್ತಾರೆ ಮುರಣಿದ ಬುಕ್ಕ ಸಾಧೂನಾಂ ದರ್ಶನಂ ಪುಣ್ಯಂ ಸ್ಪರ್ಶನಂ ಪಾಪನಾಶನಂ ಭಾಷಣಂ ತೀರ್ಥಸ್ಥಾನ ಅಂತ ಬಂದ್ಪುಂಡು ಶಾಸ್ತ್ರ ಸಾಧು ಏರು ಮಾತ ಸಾಧು ಒಂಜಿ ಸಂಸಾರಿಯಾದಲ ಆಡ ಸತ್ಯ ಧರ್ಮ ನ್ಯಾಯ ನೀತಿ ನಿಷ್ಠೆ ಅನುಷ್ಠಾನ ಇತ್ತುಂಡ ಆ ಸಂಸಾರಿಲ ಒಂಜಿ ಸಾಧುವೆ ಅನೇಕ ಜನಕುಲ ಪಾದ ಸ್ಪರ್ಶ ಅಂಡಿ ಅಕಲಿಗಂಚ ಶ್ರೇಷ್ಠ ಜ್ಞಾನ ಬರ್ಪುಣಂದು ಕೇಂಡ ಅಕಲಿಗೆ ಬರ್ಪುನಂಚನ ವರ್ಚಸ್ಸು ತೇಜಸ್ಸು ಒಮ್ಮಸ್ಸು ಅವು ಮಾತಾಡಲು ಒಪ್ಪುಜಿ ಅವುಲ ಉಪ್ಪುಂಡು ಒಂಜಿ ಧರ್ಮದರ್ಶಿ ಆವಡುಂದಿಜ್ಜಿ ಒಂಜಿ ಮಠಾಧಿಪತಿ ಆವಡುಂದಿಜ್ಜಿ ವರ್ಚಸ್ಸು ತೇಜಸ್ಸು ಒಮ್ಮಸ್ಸು ಆಕರ್ಷಣೆ ಬರುಡುನ್ನಾಡ ನಿತ್ಯ ಅನುಷ್ಠಾನ ಬೋಡು ಅಂತರ್ಯೋಡು ಧರ್ಮ ಬೋಡು ಅಂಚಿನ ಜನಕುಲೆಗೆ ಶ್ರೇಷ್ಠ ಜ್ಞಾನ ಉಪ್ಪುಂಡು ಅಂತ ಪನ್ಪುಂಡು ಒಂಜಿ ಸಂಸಾರಿಗೆ ಎಡ್ಡ ಅನುಷ್ಠಾನ ಇತ್ತಂದ ನಿಗೂಢ ಜ್ಞಾನ ಅಗತ್ಯ ಪೂರ್ಣಲ್ಪ ಆ ಜ್ಞಾನ ತೆರಿಪಾದು ಕೊರ್ಪುಂಡು ಯಾನೆ ಕಡೆ ಉಂತಾಯ ರಕ್ತೇಶ್ವರಿ ಪನ್ಪುನ ಸಾನ್ನಿಧ್ಯ ಈತ ಬೆಲೆಗೊಡುಂದಾಂಡ ಈ ರೀತಿ ಆಕ ಮಸ್ತ್ ದೇವಿನ ಕ್ಷೇತ್ರಗಳು ಇಜ್ಜ ದೈವ ಕ್ಷೇತ್ರಗಳು ಮಸ್ತ್ ಇಜ್ಜ ಮಸ್ತ್ ದೈವ ಕ್ಷೇತ್ರಗಳು ಉಪ್ಪುಂಡು ಈ ರೀತಿಯ ಜನಾಕರ್ಷಣೆ ಆಪುಂಡ ಈ ರೀತಿಯ ವ್ಯವಸ್ಥೆಗಳು ನಡಪುಂಡ ಈ ರೀತಿ ಸಾಮಾಜಿಕ ಸೇವೆ ನಡಪುಂಡ ರಕ್ತೇಶ್ವರಿ ಬಲಗಾಂದು ಬಂಡ ಈ ಜಗತ್ತದ ಜನನಿಗೆ ಇಡೀ ಕುಟುಂಬನೇ ಒಂಜಿ ಬಳಗ ಇಡೀ ನಮ್ಮ ವಿಶ್ವನೇ ಅಪ್ಪನ ಒಂಜಿ ಕುಟುಂಬ ಮುಲ್ಪ ರಕ್ತೇಶ್ವರಿಗೆ ಒಂಜಿ ಬಲಗ ಉಂಡು ಈ ಬಲಗೊಡು ಧರ್ಮ ಉಂಡು ಮುಲ್ಪ ನಡಪವನ ಕಡೆ ಧರ್ಮ ಉಂಡು ಅಂಚಾದು ಈ ಕ್ಷೇತ್ರ ಯಾನೊಂಜಿ ಕೇರಳದ ಗಡಿತಾಯಿ 14 ವರ್ಷಕ್ಕೆ ತುಂಬ ಈ ಗೋಪುರ ಅನಗ ಯಾನ್ಲ ಒಂಜಿ ಸಂಚಾಲಕ ಆದಿತ್ತ ಈ ಗೋಪುರದ ರಾಮದಾಸರು ಎಂಕಲ ಊರದ ಮಾಲಿಂಗೇಶ್ವರ ದೇವರನ್ನ ಎಂಕೆ ಕಡೆ ಪುದರ ದೆಪ್ಪನಗ ಬತ್ತನೆ ಮಾಲಿಂಗೇಶ್ವರ ಅಂದ್ರೆ ದಾಯ ಬಂಡ ದಿನನಿತ್ಯಲ ಮಾಲಿಂಗೇಶ್ವರನ ಕಾಂಡ ಬಯ್ಯಾಡ ರಡ್ಡು ಪೋರ್ತು ನೆನಪುನಂಚಿನ ಯೋಗ ಭಾಗ್ಯ ಎಂಕಲಿಗೆಲ್ಲ ತೆಗೆದುಂಡೆ ಬಂದುಳೆ ಯಾನ ಈ ಕ್ಷೇತ್ರ ಈತ ಆಕರ್ಷಣೆ ಆವಡಂದ ಕಾರಣದಾನೆ ಎಂದು ಕೇಂಡ ನಮ್ಮದು ಮಾತೆರಡ್ದಲ್ಲ ಎತ್ತೆರಡು ಕುಲ್ಲದನಾರು ವರಿ ಉಳ್ಳ ರತ್ತಮಿತ್ತು ಸೋಮನಾಥ ದೇವೇರಿ ಆರ್ನ ಬಲಭಾಗಡುಪ್ಪು ನಂಚಿನ ಪುಣ್ಯಕ್ಷೇತ್ರ ರಕ್ತೇಶ್ವರಿ ಕ್ಷೇತ್ರ ಮಾತೆರಡ್ದಲ್ಲ ಎತ್ತೆರಡು ಕುಲ್ಲಂಚಿನ ದೇವೇರಿ ಅರೇನು ತೂವೋಡು ನಾಡ ನಮ್ಮ ಬರ್ತೊಂದು ಬರ್ತೊಂದು ಪಂಚದುರ್ಗಿನ ಅಲ್ಪಬೋದು ಪಂಚದುರ್ಗಿಗೆ ಕೈ ಮುಗಿದು ಐಡ್ದ ಬಕ್ಕ ಪಿದೈದಂಗನಗು ಬಂಗ ಪರಶುರಾಮ ದೇವರು ಉಳ್ಳಿರಲ್ಪಾಯಿ ತನ್ನ ಕಡಲು ದಕ್ಕದು ಉಡಲು ಬುಲೈನಂಚಿನ ಪುಣ್ಯಭೂಮಿನೇ ಉಂಡು ಮಲ್ತನಂಚಿನ ಪರಶುರಾಮ ದೇವರನ್ನ ತುಯ್ಯರಾಪುಂಡು ಆಮೆ ಇಟ್ಟು ಸುತ್ತು ಬನ್ನಗ ಮಾ ವಿಷ್ಣು ದೇವರು ಉಳ್ಳೇರಿ ಐಡ್ದು ಬೊಕ್ಕ ಪೋನಗ ಅವಳು ದೈವಗುಲ್ಲ ಉಳ್ಳ ಅಂದು ತೋಜುಂಡು ಐಡ್ದು ಬೊಕ್ಕ ತೋನಗ ಸೋಮನಾಥೇಶ್ವರ ದೇವರು ಉಳ್ಳೇರಿ ಬಂದುಳೆ ಈ ದೇವರನ್ನ ಸಾನ್ನಿಧ್ಯೋಡು ಮುಲ್ಪದ ಈ ಊರುದಕಲಿ ಮನಪೂರ್ವಕವಾದ ಬೆನ್ಪುನಕಲಿ ಐಟಲ ರಕ್ತೇಶ್ವರಿ ಬಲಗಾಂದ್ ಬನ್ಪುನ ಸಾನ್ನಿಧ್ಯದಕಲು ಪೂರ್ಣವಾದ ತೊಡಗಿಸವನಕಲ ಅಲ್ಪ ಎಂಕಲನೆ ಒಂಜಿ ಕ್ಷೇತ್ರ ಅಂದ್ ಉಂತುನಕಲತ್ ನಿಕ್ಲೆಗೆ ಅನುಗ್ರಹ ಆವಡೆತ್ತು ಸೋಮನಾಥೇಶ್ವರ ದೇವರನ್ನ. ಆಂಡ ಮೂಲು ಸೇರುನೆಲ ಈ ಸೋಮನಾಥೇಶ್ವರ ದೇವರನ್ನ ಮಾತ ಬಲಗಲ ಮೂಲು ಸೇರುಂಡು. ಐಡ್ದಲಂಚಿ ಚಿಂತನೆ ಮಲ್ತೊಂದು ಪೋಯಿ ಬಂದುಳೆ ಈ ರಕ್ತೇಶ್ವರಿ ಕ್ಷೇತ್ರದ ದುಂಬುದ ಅಭಿವೃದ್ಧಿನ ಪಂಡೇರಿ ಮೂಲು ಕಂಡ ಇತ್ತುಂಡು ಮಸ್ತ್ ಲೋಡು ಮಣ್ಣು ಪಾಡಿ ಅಂದು ಪಂಡೇರಿ ಬಂದುಳೆ. ಒಂಜಿ ಚಿಂತನೆ ಮಲ್ಪುಲೆ ನಮ್ಮ ಚಿಂತನೆ ಮಂತೊಂದು ಪೋಯಿ ಮುಲ್ಪ ಕುಲ್ಲುದನಕ್ಲು ಮಾತೆರ್ಲ ಒಂಜಿ ಗಳಿಗೆ ಮನಸ್ಸನ್ನು ಕಟೀಲಿಗೆ ಕೊಂಡಲೆ ಮುಲ್ಪಾಡ್ದು ಕಟೀಲ್ ದಪ್ಪ ನಡೆ ಒಂಜಿ ಗಳಿಗೆ ಕೊಂಡೋಲೆ ದಾಯ ಕೊಂಡೋಲೆ ಕಂಡ ಕಟೀಲ್ ದಪ್ಪೆ ಕುಳ್ಳುದನ ಜಾಗೆ ಹೋವು ಬೈಲಿ ಐತ ಕೈತಲೆ ಸುದೆ ಉಂಡು ಅಲ್ಪಡ್ದು ಸೀದಾ ಬಪ್ಪನಾಡಿಗೆ ಪೋಲೆ ಬಪ್ಪನಾಡದ ದುರ್ಗಾ ಪರಮೇಶ್ವರಿ ಕುಳ್ಳುದನ ಜಾಗೆ ಬೈಲಿ ಅವಲ್ಲ ಸುದೆ ಉಂಡು ಅಲ್ಪಡ್ದು ಸೀದಾ ತಲಪಾಡಿ ದುರ್ಗಾ ಪರಮೇಶ್ವರ ಅಪ್ಪನಡೆ ಬರ್ಕ ಅಪ್ಪೆ ಉಪ್ಪುಲ್ನ ಬೈಲು ತೇರು ವೈಪನೆ ಕಂಡಿಡಿ ಕಂಡೋಡು ಎಂಕಲ್ನ ಐಡ್ದಂಚಿ ಕಡತು ಪೋಂಡ ಕರಾಡ ಬ್ರಾಹ್ಮಣನ ಮೂಲಸ್ಥಾನವಾಯಿನಂಚಿನ ಮಲ್ಲ ದುರ್ಗಾ ಪರಮೇಶ್ವರಿ ದೇವರ ಸಾನ್ನಿಧ್ಯಗೂ ನೆನಪುಗ ಅವಲ್ಲ ಉಪ್ಪುನೆ ಬೈಲಿ ಬಂದುಲೆ ಏರ್ಲ ನಮ್ಮ ಪಿಜ್ಜೇರ್ನಾಕಲ ದೇವಿತನ ಜಾಗೆ ಬೈಲಾವಡಂದೇರ್ಲ ಬೈಲಡೆ ಕೊಂಡದು ದೇವರನ್ನು ಮಲ್ತದೇರ ಏರಾನ ನೆತ ಮೂಲ ಏರು ಏರು ದೇವರನ್ನು ಕೊಂಡ ಇದ್ದಾರೆ ಸೋಮನಾಥೇಶ್ವರನ ಮೂಲ ಏರು ನಂಗೆ ಏರಗಳ ಗೊತ್ತುಂಡ ತಲಪ ಕಟೀಲು ತಪ್ಪನ ಮೂಲ ಏರು ಏರಲ್ಪ ಪ್ರತಿಷ್ಠೆ ಆದ್ರೆ ನಂಗೆ ಗೊತ್ತುಂಡ ಅಪಗ ದೇವಿ ಕ್ಷೇತ್ರ ಪೂರ ಬಯಲುಡು ಉಂಡಾವುಡುಂದಾಂಡ ರಕ್ತೇಶ್ವರಿಲ ಬಯಲುಡೇ ಉಂಡುಂದಾವಂಡ ದೇವಿಪ್ಪುನ ಜಾಗೆ ಮಾತ ನಮ್ಮ ನಮ್ಮ ದಿನನಿತ್ಯ ತಿನ್ಪುನಂಚಿನ ನಮನ ಅನ್ನಪೂರ್ಣೇಶ್ವರಿಯಾದ ಕಾಪುನಂಚಿನ ಅನ್ನಪೂರ್ಣೆ ಬುಲೆಪುನಂಚಿನ ಜಾಗೆಡೆ ದೇವಿ ಕುಳ್ಳುದೇರಿ ಬಂದುಳೆ. ನಾನೊಂಜಿ ಚಿಂತನೆ ಮಲ್ಪುಗ ಈಶ್ವರ ದೇವರು ಉಪ್ಪುನಂಚಿನ ಜಾಗೆ ಓಲು ಒಂದು ತೂಲೆ ನಿಖಲು ಈಶ್ವರ ದೇವರನ್ನು ಚಿಂತನೆ ಮಲ್ತೊಂದು ಪೋಂಡ ಮಾತಾಡಲ ಈಶ್ವರ ದೇವರು ಮಾತಾಡಲ ಎತ್ತರಡೆ ಕುಳ್ಳೊಂದು ಪೋತನೆ ಆಡ ಸೋಮನಾಥೇಶ್ವರ ದೇವರು ಎತ್ತರಡೆ ಕುಳ್ಳುನಾಥ್ ಏರ್ಲ ಕುಳ್ಳುದಿ ಜೇರಿ ಬಂದುಳೆ. 10 ಗ್ರಾಮ ಸೇರಂಡ ಒಂಜಿ ಮಾಗನ ಆಪುಂಡು 10 ಗ್ರಾಮ ಕೂಟ ಸೇರಂಡ ಒಂಜಿ ಮಾಗನ ಆಪುಂಡು ಅಂಚನೆ 10 ಮಾಗನ ಸೇರ್ನ ಒಂಜಿ ರಾಜ್ಯ ಆಪುಂಡು ದೈವಲ್ನ ಲೆಪ್ಪುಗು 10 ಮಾಗನ ಸೇರ್ನ ಒಂಜಿ ದೈವ ಆಪುಂಡು ಅವು ದೈವಲ್ನ ಲೆಪ್ಪುಗು ರಾಜ್ಯ ನಮಗ ಕರ್ನಾಟಕ ರಾಜ್ಯ ಅತ್ತು ದೈವಲ್ನ ಲೆಪ್ಪುದ ರಾಜ್ಯ ಅಂಚಿನ ಮಾಮಲ್ಲ ದೇವರುಪ್ಪನಂಚಿನ ಪುಣ್ಯದ ಜಾಗೆ ಒಂದು ಓಲು ಈಶ್ವರ ದೇವರಿತ್ತೆರಲ್ಲ ಆರು ಎತ್ತರಡುಪ್ಪೇರಿ ಯಾನು ಈ ಪಾತೆರನ್ನು ಏರೆಗೆ ಪನ್ಪೆ ಅಂದಕೇಂಡ ನಮ್ಮ ಇತ್ತದ ನಿಖಲತ್ತು ಪಾಸಿತ್ತಾರ ಬಯಲುದಕ್ಕಲತ್ತು ನಿಖಲು ಬಂಗಾರ್ಲಕ್ಕೆಂತನ ಜವನೀರು ಬಂಗಾರ್ಲಕ್ಕೆಂತನ ಪೊಣ್ಣು ಜೋಕುಲು ನಾನು ಪನ್ಪೆ ಅನೇಕ ಜಾಗೆಡು ಇತ್ತ ಈ ನಮ್ಮ ಬೋರ್ದನಾಥ ಕಲ್ಪೇರು ಜೋಕುಲು ಮಾತ ಧಾರ್ಮಿಕ ಚಿಂತನೆ ಅಂದಕ್ಕೆ ಧರ್ಮ ಸತ್ಸಂಗ ಅಂದು ಪನ್ಪೇರು. ಸತ್ಸಂಗತ್ವೇ ನಿಸ್ಸಂಗತ್ವಂ ನಿಸ್ಸಂಗತ್ವೇ ನಿರ್ಮೋಹತ್ವಂ ನಿರ್ಮೋಹತ್ವೇ ನಿಚ್ಚಲ ತತ್ವಂ ನಿಚ್ಚಲ ತತ್ವೇ ಜೀವನ್ ಮುಕ್ತಿ. ಧರ್ಮ ಶಿಕ್ಷಣ ತಿಕ್ಕೆರೆಗೋಸ್ಕರ ಧಾರ್ಮಿಕ ಸಭೆ. ಇನಿ ನಮ್ಮ ದೇವರನ ಬಗೆಟ್ಟು ಒಂಜಿ ವೇಳೆ ಚಿಂತನೆ ಮಲ್ಪಲಾಗ್ಲತ್ತಿನ ಎಕಡಿಯಾನ ಪಂಡನ ಪಾತ್ರ ನಮಗ ಚಿಂತನೆಗೂ ಯಾವ ದೇವಿ ಕ್ಷೇತ್ರ ಓಲು ಬೋಂಡಲ ಚಿಂತನೆ ಮನ್ಪುಲೆ ಬಯಲುಡುಂಡು ಈಶ್ವರ ದೇವರು ಓಳಿತ್ತೆನಲ್ಲ ಎತ್ತರಡುಂಡು ರಕ್ತೇಶ್ವರ ಇತ್ತಿನಲ್ಪ ಬಯಲುಲ ಉಂಡು ರಕ್ತೇಶ್ವರ ಇತ್ತಿನಲ್ಪ ಬನಲ ಉಂಡು ಬಂದುಳೆ ಬನ ಇತ್ತಿನ ಜಾಗೆಡೆ ರಕ್ತೇಶ್ವರಿ ಉಪ್ಪುನಿ ನಾಗಗ ತಗೆಯಾದು ತಂಗಡಿಯಾದು ಅತಂದ ಆಗ್ನೇಯೋಡ ಬತ್ತಂಡ ಮಾತೃಶಕ್ತಿ ಯಾದು ಉಪ್ಪುನಂಚಿನ ಶಕ್ತಿ ದಾಯೆಂದು ಕೇಂಡ ಎನ್ನ ಈ ಕೈಟ್ ಯಾನಂಜಿ ವಾಸ್ತುದಾಯೆ ಒಂಜಿ ದೈವಸ್ಥಾನ ಕಟ್ಟುನೆ ಎನ್ನ ಈ ಕೈಟ್ ಏತೋ ತೋ ಜನ ಕಟ್ಟದು ತೂದು ಪೋಡಿತದು ಬುಡ್ದು ಪೋಯಿನ ಬಣನು ಕಟ್ಟುನಂಚಿನ ನಾಗನ ಗುಂಡನು ಕಟ್ಟುನಂಚಿನ ಒಂಜಿ ವ್ಯಕ್ತಿಯಾನು ಅತ್ತಾವರದ ಅಮರಾಳ್ವೇರ್ನ ಸುಧಾಕರ್ ಆಳ್ವೇರ್ನ ಮಂಕಿ ಸ್ಟ್ಯಾಂಡ್ ಸಾರ್ವಜನಿಕ ನಾಗಕ್ಷೇತ್ರ ರೂಪ ಆಳ್ವೇರು ಆ ಸುಧಾಕರ್ ಆಳ್ವೇರು ಇತ್ತೇರಿ ಆ ಸಂದರ್ಭಡು ಆ ಬನೋನು ಏರ್ಲ ಕಟ್ಟಂದೆ ತೂದು ಪಿರಪೋನಗ ಜನ ತಿಕ್ಕಂದೆ ಅನಗ ಜ್ಯೋತಿಷ್ಯೋಡ್ಲ ನಾಗದರ್ಶನೊಳ ಸಗ್ರಿದಾರು ನಾಗದರ್ಶನೊಳ ಕೇನಗ ಏರಾವಡನು ಕೇನ ನಿಕಲಿ ಏರನ್ನು ಸಂಕಲ್ಪ ಮಲ್ತದಾರ ಅವ್ವೇ ವ್ಯಕ್ತಿ ಆವಡುಂದು ಅದಾಯಬಂಡು ಅಂಚ ಇತ್ತಿನ ಆ ಗುಂಡ ಐತೊಲೆ ಆ ರೀತಿದ ಬನ ಇತ್ತಿನ ಬನ ಗಡಪರೆ ಅನ್ಪೋತಿಜ್ಜಿ ಬನವನು ಬೇತಕಲು ಕಟ್ತೀರಿ ಕೆಲಸ ಮಲ್ತದ ಆಜೆ 3.25 ಲಕ್ಷ ರೂಪಾಯಿದ ಆ ಕಾಲುಡು ಭಾರಿ ಮಲ್ಲ ನಾಗಮಂಡಲ ಆಯ್ನಂಚಿನ ಒಂಜಿ ಉಳ್ಳಾಲದ ನಾಗಮಂಡಲ ಐಡ್ದು ಬೊಕ್ಕದ ಭಾರಿ ಮಲ್ಲ ನಾಗಮಂಡಲ ಆಯ್ನಂಚಿನ ಜಾಗೆ ಅತ್ತಾವರದ ಮಂಕಿ ಸ್ಟ್ಯಾಂಡ್ ದಲ್ಪ ಉಪ್ಪುನಂಚಿನ ನಾಗನ ಜನ ಕಲ್ಲಿಡಿ ಕಟ್ಟಂದೆ ಮಣ್ಣಿಡು ಸಿಮೆಂಟಿಡಿ ಕಟ್ಟಂದೆ ಬೆಲ್ಲೋಡು ಕಟ್ಟನಂಚಿನ ಜಾಗೆ ಇಂಚಿನನೇ ಶಿಲಾಮಯ ಜಾಗೆ ಉಳ್ಳಾಲೋಡು ನನ್ನ ಕೇಶನ ವರ್ಗದ ಒಂಜಿ ಕ್ಷೇತ್ರ ಮಂತದ ಶಿಲಾಮಯ ಕ್ಷೇತ್ರ ಮೂಳು ಶಿಲಾಮಯ ನಾಗೆ ಆತಂದೆ ಬಂದುಲೆ ಮೂಲು ವರ್ಷೋಡರ ಸಾರ್ವಜನಿಕ ಅಶ್ಲೇಷ ಬಲಿ ಮಲ್ಪರ ಇಜ್ಜಾನೆ ಎಂಕ್ ಗೊತ್ತುಜ್ಜಿ ಸಾರ್ವಜನಿಕವಾಯಿನ ಅಶ್ಲೇಷ ಬಳಿ ನಿಖಲು ತಂತಿರುಳ್ಳೆ ಕ್ಷಮಕ್ಕೆ ಏನೊಂದುಳ್ಳೆ ನಿಖಲು ಮಲ್ಪರ ಇಜ್ಜರ ಅಂದ್ ಗೊತ್ತುಜ್ಜಿ ಮೂಲು ಸೇರಿದ ನಂಚಿನ ಮಾತಾ ಭಕ್ತರೆ ವಾ ಜಾಗಡೆ ನಮ್ಮ ಕುಟುಂಬದಲ್ಪನ, ವಾ ಜಾಗಡೆ ನಮ್ಮ ಊರುದನಾಗಿ ಇಂದು ಮಾತ ಗ್ರಾಮಗೂ ಊರಿಗೂ ಸಂಬಂಧಪಟ್ಟಂಚಿನ ನಾಗೆ ಸಾರ್ವಜನಿಕ ಅಶ್ಲೇಷ ಬಳಿ ಆಪುಣ ಬಂದುಳೆ ಅಶ್ಲೇಷ ಬಳಿ ನಮ್ಮ ಕೊರೋಡಿ ದಾಯೆಂದು ಕೇಂಡ ಅಶ್ಲೇಷ ಬಲಿ ಇಂದು ಪನ್ಪನಿಗೆ ಪಂಡ್ರೆ ಮೂಲು ಸಮಯ ಇಜ್ಜಿ ಬಾರಿಮಲ್ಲ ವಿಸ್ತಾರವಾಯಿನಂಚಿನ ವಿಷಯ ಅಶ್ಲೇಷ ಬಲಿ ಎಂದು ಪಂಡುಂಡ ಐನ ತಂತ್ರಿದಾರನ ಕ್ಲಾಕಲು ಪನ್ಪುನಂಚಿನ ಸಂದರ್ಭ ವಾ ಜಾಗೆಡು ಶ್ರೇಷ್ಠವಾಯಿನಂಚಿನ ಇನಿ ಸುಬ್ರಹ್ಮಣ್ಯದ ಪುಣ್ಯದ ಜಾಗೆಗೂ ಪೋಯರಂದಾಂಡ ಅವಳು ಬರ್ಪನ ಭಕ್ತರಿ ಅವಲಾಪನ ಸರ್ಪ ಸಂಸ್ಕಾರ ಅವಲಾಪನ ಅಶ್ಲೇಷ ಬಲಿ ಹಿಂದೂ ಧರ್ಮ ಮಾತ್ರ ಕೊರ್ಪುನೆತ್ತೆ ಬಂದುಲೆ ಇಂದೇನು ನಮ್ಮ ಚಿಂತನೆ ಮಲ್ತಂದೆ ಅವು ನಾಗೇನು ಪನ್ಪುನ ಶಕ್ತಿ ಕೇವಲ ನಾಗದೇವರ ಅಂದೆ ವಾ ದೈವ ಇತ್ತನಲ್ಲ ಪ್ರತಿ ಒಂಜಿ ದೈವಲ ನಾಗರೂಪಡು ಬರ್ಪುನು ಒಂದು ಪನ್ಪುನಕ್ಕೆ ಬೇತೆ ಬೇತೆ ಕಾರಣಗಳು ಕೊರಳಿ ರಕ್ತೇಶ್ವರಿ ಆಂಡಲ ದಾದಾಂಡಲ ದೋಷನ ಅತನ ಇಷ್ಟನ ಇತ್ತಂಡ ರಕ್ತೇಶ್ವರನ ರೂಪ ತುಯರ ತಿಕ್ಕುಜಿ ಬಂದುಲೆ ರಕ್ತೇಶ್ವರ ತಿಕ್ಕುನ ನಾಗರೂಪವಾದ ಒಂಜಿ ಧೂಮಾವತಿನ ದಾದಾಂಡಲ ದೋಷ ಇತ್ತಂಡ ಊರುಗ ಕುಟುಂಬಕ್ಕಿತ್ತಂಡ ಬರ್ಪುನೆ ನಾಗೆಯಾದ ಬರ್ಪುನೆ ಒಂಜಿ ಕಲ್ಲುಟ್ಟಿ ಪಂಜುಳ್ಳಿನ ದೋಷ ಇತ್ತಂಡ ಅವಲಾ ತೋಜುನ ನಾಗೆಯಾದ ದಾಯೇನು ಕೇಂಡ ಪ್ರತಿ ಒಂಜಿ ದೈವಲ ಪ್ರತಿ ಒಂಜಿ ದೇವೆರ್ಲ ಈ ಪರಶುರಾಮ ಸೃಷ್ಟಿಡು ನಾಗದೇವರಾದೇ ನಂಗೆ ತೋಜುನೆ ಬಂದುಳೆ ಅಂಚಿನ ಕ್ಷೇತ್ರಡು ಓಳು ನಾಗನ ಅಶ್ಲೇಷ ಬಲಿ ಆಪುಂಡಲ ಅಶ್ಲೇಷ ಬಲಿಟೆ ಭಾಗವಹಿಸೋಡಾಯನ ಅನುಷ್ಠಾನ ನಿಷ್ಠೆನ ಜೀವೊಂದು ಭಾಗವಹಿಸೋಡಾಯನ ಪ್ರತಿ ಒಂಜಿ ಹಿಂದೂ ಧರ್ಮದಾಯನ ಕರ್ತವ್ಯ ಬಂದುಲೆ ಅಶ್ಲೇಷ ಬಲಿ ಸಾರ್ವಜನಿಕವಾದ ಇಂಚಿನ ಪುಣ್ಯಕ್ಷೇತ್ರಡು ಶಿಲಾಮಯ ಕ್ಷೇತ್ರ ಆತಂದ್ರೆ ಏರೆಗೆ ಕಟ್ಟನ ಯೋಗ ತೆಗೆದನ ಏರೆಗೆ ಐನ ಕಟ್ಟವನ ಯೋಗ ತೆಗೆದನ ಏರೆಗೆ ಐನ ತಾನು ಕಟ್ಟದ ಕೊರ್ಪನ ಯೋಗ ತೆಗೆದನ ಅಕಲು ಜನ್ಮ ಜನ್ಮಾಂತರದ ಪುಣ್ಯ ಬಲದುಪ್ಪರು ಬಂದುಳೆ ನಾನೊಂಜಿ ಎಕಡೆ ರಾಮದಾಸರು ಪಂಡೇರು ಒಂಜಿ ಸಂದರ್ಭಡು ಮುಳು ಕೆದಲಾಯರು ಪುನಗ ಕೆದಲಾಯರೇನು ಎನಾನ್ ಬೊಕ ಕೊಲ್ಯ ಸ್ವಾಮಿಲಿತ್ತೇರು ಅದು ಪೊಡೆಂಕ್ಲ ಗುರುಕುಲು ಎನನ್ ಆಧ್ಯಾತ್ಮಿಕವಾದ ಸಮಾಜೋಡೆ ಏನಂಜಿ ಪಾತ್ರರೋಡು ದಾಣ ಏನನ್ನು ದಿರ್ತನಾರು ಎನ್ನಂಚಿನ ಅನೇಕ ಜನಕುಲೆಗೆ ಚೈತನ್ಯ ಶಕ್ತಿನ ಕೊರ್ನಾರು ಅನೇಕ ಬಡ ಕುಟುಂಬಗೂ ಸಾಕಾರ ಕೊರ್ನಂಚಿನ ಒಂಜಿ ಪುಣ್ಯಕ್ಷೇತ್ರ ನಿರ್ಮಾಣ ಮಲ್ತದ ಕೇವಲ ಒಂಜಿ ಮಠಾಧಿಪತಿ ಬಂದೆ ಆರ್ನ ಪಾತ್ರನು ಯಾನು ಪನುಡೆ ದಾಯಿ ಎಂದು ಕೇಂಡ ಇನಿ ಒಂಜಿ ಧಾರ್ಮಿಕ ವ್ಯಕ್ತಿ ಆವಡ್ನಾಂಡ ರವಿಯನ್ನ ಎನ್ನ ಪಿರೌಡು ಮೇಕಲ್ ನಂಗೆ ನಿಕಲೆ ವೇದಿಕೆ ಎಡುತ್ತನಕಲೆ ಮಾತರೆಗಳ ಆರ್ನ ಅನುಗ್ರಹ ಆತನು ಪ್ರತಿ ವರಿಯಾಗಲ ಕೊಲ್ಯ ಮಠಾಧಿಪತಿ ಇತ್ತೇರು ಬಂದುಳೆ ಆ ಸಂದರ್ಭೋಡು ಎಂಕ್ಲೇನೆ ಬೀರಿ ಹಿಡ್ದು ಒಂಜಿ ಮಲ್ಲ ತೇರು ಒಂಜಿ ರಥ ಮಲ್ತದ ಕೊನತದೆ ಎಂಕ್ಲೇನ ಮಾತ ಆ ಕಾಲೋಡು ಗೌರವಮಂತನ ಪುಣ್ಯದ ಮಣ್ಣು ಬಂದುಲ ಈ ಮಣ್ಣು ಪುರ ಮರಪೆರೆ ಏರೆಗಳ ಸಾಧ್ಯಜ್ಜಿ ಯಾನು ಎಕಡೆ ಪಂಡೆ ದಾಯೆಂದು ಪಂಡ ಧರ್ಮ ಇತ್ತಿನ ಜಾಗೆಡು ದೇವರನ ಚೈತನ್ಯ ಶಕ್ತಿ ಬೊಕ್ಕ ಬರಪುನೆ ಸುರೂಟು ಧರ್ಮೋಡು ದಾತ್ರನ ಅಲ್ಪ ಶಕ್ತಿ ಬುಳೆವುನೆ ಅಂದು ಪಂಡೆ ಆ ಕಾಲೋಡು ಎಂಕ್ಲೇನ ಲೆತ್ತೊಂದು ಟ್ರಕ್ ಲೆತ್ತೊಂದು ಬಂದಾಗ ಒಂಜಿ ಬೊಳ್ಳಿದ ಹಣಿ ಇತ್ತಿನ ಐತ ಒಟ್ಟಿಗೆ ಕೆದಲಾಯಿರಿತ್ತೇರೆ ಆರ ದೇವರ ಪಾದ ಸೇರಿದೇರ್ನಲ್ಲ ಆರ ಸಂದರ್ಭ ಹೊಡಿತೇರೆ ಬಂದುಳೆ ದೇವರಿಗೆ ಬಳ್ಳಿ ಕೊರಳಿಯ ಬಂಗಾರ ಕೊರಳಿಯ ಅಂತ ಅನ್ಪುನ ಪ್ರಶ್ನೆ ಉಂಟು. ದೇವರಿಗೆ ಪ್ರಭಾವಲಿ ಕೊರಳಿಯ ನಮ್ಮ ಅಪ್ಪನಕ್ಲೆಗೆ ಅಜ್ಜಿನಕ್ಲೆಗೆ ಒಂಜಿ ಕಾಲೋಡು ನಮ್ಮ ಕೇವಲ 50 ರೂಪಾಯಿದ ಸೀರೆ ಕೊನತ್ತು ಕೊರೊಂದಿತ್ತ ಆ ಸಂದರ್ಭೋಡು ಮಗ್ಗದ ಸೀರೆ ಕೊನತ್ತು ಕೊರೊಂದಿತ್ತ ನಮ್ಮ ಇಲ್ಲು ಮಾತ ಮನ್ನದ ಗೋಡೆ ಮುಳಿತ ಗೋಡೆ ಮುಳಿತ ಮಾಡಿಡಿತ್ತಿನ ಬಂದುಳೆ ಐಡ್ದ ಬಕ್ಕ ಕಲ್ಲದ ಗೋಡೆ ಅಂಡಿ ಐಡ್ದ ಬಕ್ಕ ಮರತ ಮಾಡೆ ಅಂದು ಓಡ್ದಿ ಒಂದು ಬತ್ತ ನಮ್ಮ ಮಾತ ಕಲ್ತನಂಕ ಉದ್ಯೋಗ ದಿಕ್ಕಂಡು ಸಂಪತ್ತಾಂಡಿ ಇತ್ತ ನಮ್ಮ ಅಪ್ಪನಕಲಿಗೆ ಅಜ್ಜಿನಕಲಿಗೆ ನಮ್ಮ ಮಗ್ಗದ ಸೀರೆ ಕೊಂಡತ್ತು ಕೊರ್ಪೂಜ ನಮ್ಮ ಅಪ್ಪೆಗೆ ಅತಂದ ನಮ್ಮ ಅಜ್ಜಿಗೆ ನಮ್ಮ ಎಡ್ಡ ಸೀರೆನ ಕೊಂಡತ್ತು ಕೊರ್ಪಾತಿ ಆನೆ ಅಕಲು ಮಗ್ಗದ ಸೀರೆ ಪಾಡ್ದುಪ್ಪೇರಿ ಕೋಟಂದ ಅತಂದ ಬಾರಿ ಕಮ್ಮಿದ ಮೇಯ್ಕ್ ವಸ್ತ್ರ ಪಾಡ್ದುಪ್ಪೇರಿ ಅದೇ ಅಂಡ ಇನಿ ನಮ್ಮ ದಾನೆ ಮಲ್ಪುವ ನಮ್ಮ ಅಪ್ಪೆನ ನಮ್ಮ ಇಲ್ಲದಾಗ್ಲೇನ ಎಡ್ಡ ಉಡುಗೆ ತೊಡುಗೆ ಕೊರ್ದು ನಮಲ ಎಡ್ಡ ಅಂತ ಪಾಡ್ದು ನಮ್ಮ ಮನಸ್ಸನ್ನು ಸಂತೋಷ ಮಲ್ಪುವತೆ ಬಂದುಳೆ ದಾಯಿ ನಂಗೆ ಸಂಪತ್ತು ಕೊರ್ತೇರಿ ಆರು ಪಂಡರಿ ಪಾಲದ ಮುಗ ಇತ್ತಂಡು ಏರಾಯ್ಕೆ ಮುಗ ಕೊರಪೆ ಬಂಡಿರಿ ದೈವ ದೇವರಿಗೆ ಬೊಳ್ಳಿ ಬಂಗಾರ ಮನ್ಪೊಡಾಯನ ನಮ್ಮ ಭಕ್ತರನ್ನ ಕರ್ತವ್ಯ ಬಂದುಲೆ ಮಲ್ಪೊಡೆ ಮಲ್ಪೊಡೆ ಮಲ್ಪೊಡಾಯನನೆ ಹೇಳಿ ದಾಲ ತಪ್ಪುಜ್ಜಿ ಆಂಡ ರಕ್ತೇಶ್ವರಿ ಕ್ಷೇತ್ರ ಮಲ್ಪುನಂಚಿನ ಪುಣ್ಯ ಕಾರ್ಯ ಏರು ಮಲ್ತೊಂದುಲ್ಲೇರಿ ತೋಜಾದು ಕೊರ್ಲೆ ಮೂಲ ಇಲ್ಲಿ ಕಟ್ಟದು ಕೊರ್ತೇರು ಒಕ್ಕೆಲಿಗೆ ಅನುಭವ ಬೈದೆ ಮೂಲ ಬೇತೆ ಬೇರೆ ರಕ್ತದಾನ ಮಲ್ತದರಿ ಆನ ತೂತೆ ಮೂಲ ಬೋಡ್ತನಾಥ ದೇವರನ್ನ ಮಾತ್ರ ಅಭಿವೃದ್ಧಿ ಆತನತ್ತೆ ಬೋಡ್ತನಾಥ ಸಮಾಜ ಸೇವೆ ರಕ್ತೇಶ್ವರಿ ಕ್ಷೇತ್ರ ಮಲ್ತೊಂದುಂಡು ಅವು ಮಾತ್ರ ಅತ್ತೆ ರಕ್ತೇಶ್ವರಿ ಬಲಗಾಂದ ಪನ್ಪನ ಒಂಜೇ ಮನಸ್ಸಿತ್ತನ ಏಕ ಮನಸ್ಸಿತ್ತನ ಒಂಜಿ ಬಳಗನ ಮೂಲು ಅಪ್ಪನ ಸಾನ್ನಿಧ್ಯದ ನಿರ್ಮಾಣ ಆತಂಡು ಏರೆಗೆ ಏರು ದೈವ ದೇವರಿಗೆ ಬೊಳ್ಳಿ ಬೊಳ್ಳಿದ ಪ್ರಭಾವಳಿ ಬೊಕ ಬೊಳ್ಳಿ ಬೊಕ ಬಂಗಾರ ಮನ್ಪೊಳ್ಳಿಂದ ಕೇಂಡ ಏರು ದೇವರನ್ನ ಒಟ್ಟಿಗೆ ಸಮಾಜವನ್ನ ತೂವೊಂದುಳ್ಳೇರ ದೇವರು ಮಾತ್ರ ಅತ್ತಿ ಐಕ್ಯಾನ ಪಣ್ಣೀರುಂಡು ಧರ್ಮಕ್ಷೇತ್ರ ಧರ್ಮ ಕಾರ್ಯ ಮನ್ಪನದ ಒಟ್ಟಿಗೆ ಅವಳು ಬರ್ಪುನಂಚಿನ ಸಂಪತ್ತನ್ನು ಬಡವರಿಗೆಲ್ಲ ವಿನಿಯೋಗ ಮಲ್ಪನಂಚಿನ ಕೆಲಸ ಅವಳು ಅಪಗಾಂಡ ಮಾತ್ರ ನಮ್ಮ ಧರ್ಮಕ್ಷೇತ್ರಗೂ ಜನಾಕರ್ಷಣೆ ಆಪುಡು ಅಂಚಿನ ಕೆಲಸ ರಕ್ತೇಶ್ವರಿ ಬಲಗ ಮಲ್ತದ ಸಮಾಜಗೂ ತೋಜಾದುಂಡು ಮಲ್ತದುಂಡು ಕುಡೊಂಜಿ ಪಾತರ ಪಂಡೇರಿಯ ಕಾಡು ಯಾನ ಜ್ಯೋತಿಷ್ಯಂ ಸತ್ಯಾಹ ಮಸ್ತ್ ಕ್ಷೇತ್ರನು ಜೀರ್ಣೋದ್ಧಾರ ಮಲ್ಪನಾಗ ಮಾತ ಜಾಗೆಡ್ಲ ಜ್ಯೋತಿಷ್ಯನು ದೀದೇ ನಮ್ಮ ಜೀರ್ಣೋದ್ಧಾರ ಮಲ್ಪನೆ ಇದು ಮಲ್ಪರ ಆಪುಜಿ ಒಂಜಿ ಅವಲಂಜಿ ಪಂಡದು ತೂಪೆ ವನದುರ್ಗಾ ಅಂದ್ ಪನ್ಪುನಂಚನ ಕ್ಷೇತ್ರ ಇತ್ತಂಡು ಆರು ಅತಿಥಿ ಆದ ಬೈದರು ರಾಮದಾಸರು ವನದುರ್ಗಾ ಅಂದ್ ಪನ್ಪುನ ಕ್ಷೇತ್ರ 500 ವರ್ಷ ಪಡೋರಿ ಬೂರುದು ಎಲ್ಪ ಎಕ್ಕರೆ ಜಾಗದಕ್ಕಲಿಗೆ ಎಲ್ಪ ಮುಡಿ ಕಂಡದಕ್ಕಲಿಗೆ ಬೆನ್ನಿ ಬೆನ್ ನಡ್ಡಾಕ್ಲು ಒಂದು ದಡ್ಡು ಕೊಯ್ಯೊಂದಿತ್ತೇರಿ ಆ ಕ್ಷೇತ್ರಡು ಊರುಡು ಏರಂಡಲ ಎಡ್ಡ ರೀಟದ ಲೈಟ್ ಪಾಡ್ನ ಪುಡ ಒಂದಿತ್ತಿನ ದಾಯಿ ಪಂಡ ದೇವಿನ ಸವಾರಿತ್ತಿನ ಜಾಗೆ ಆ ಜಾಗೆಡು ಬಲಿಮೆದೀದಾನಗ ಅನಂತರಾಮ ಬಂಗಾಡಿನ ಪನ್ಪನಾರು ಬಲಿಮೆದೀತನೆ ಬೆಲ್ ಇತ್ತಾರು ಇಜ್ಜೇರು ಆರು ಬಲಿಮೆದೀತ ದಾದ ಪಂಡರದು ಕೇಂಡ ಈ ಬನ ಮಾತೆರ್ನ ಊರ್ದಾಕಲ ಮನಸ್ಸಿರಿತ್ತನ ಇಟ್ಟು ಇವು ಭೂತ ಉಪ್ಪು ನೀ ಪಂಡದು ಈ ಬನ ದೈವದ ಅಂದಿತ್ತಿನ ಆರು ಬರೆದು ಕೊರ್ದು ಪೋಯರಿ ಈ ಬನ ತವುಲಾಡಿ ಐನು ನಾಗದೇವರನ್ನ ಕಲ್ಲು ತಿಕ್ಕೊಂಡು ಬನ ತವುಲಾಡಿ ಅರ್ಧಾಲ ಕನ್ನಡದ ಉತ್ತಿಜೇರು ಜಿತೇಂದ್ರರೇ ಅತ್ತಂಡ ಚಂದ್ರಾಸನ್ನ ಬರೆದು ಕೊರ್ದು ಪೋಯರಿ ಎಂಕೆಲ್ಲ ನಂಬಿಕೆ ಇಜ್ಜಾಂಡಿ ಐಡ್ದು ಬಕ್ಕ ಇನ್ನು ಕೆಲಸ ಮಲ್ಪ ಅನಗ ಆರೆಂಚ ಬರೆದು ಕೊಡ್ತೀರಾ ಅವೇ ರೀತಿಡು ನಿರ್ ಆಯ್ತಾ ನಿರ್ವಾಣ ಮಲ್ಪರೆ ವಿದ್ಯಾಧರಣ ಎಂಕ್ಲೊಟ್ಟಿಗೆ ನಿರಂತರವಾದಿತ್ತೇರು ಮಸ್ತ್ ಮೀಟಿಂಗ್ ಹಿಡಿತೇರೆ ದಾಯಿ ಗೊತ್ತುಂಡ ಜ್ಯೋತಿಷ್ಯಂ ಸತ್ಯ ಜ್ಯೋತಿಷ್ಯ ಫಲ ಸುಲ್ಲಾಪುಜಿ ಆರೆಂಚ ಬರೆದು ಕೊಡ್ತೀರಾ ಅವೇ ರೀತಿಡು ಐನು ಕಲ್ಲು ತಿಕ್ಕದುಂಡು ಐನು ಕಲ್ಲುಡು ಕೆಲವು ಬಲಪುದ ಕಲ್ಲಾದವು ಪುಡದಿತ್ತನು ನಾಗೆ ನಾಗಕನ್ನಿಕೆ ನಾಗರಾಜೇನು ಪನ್ಪುರ ಸಾನ್ನಿಧ್ಯ ತಿಕ್ಕೊಂಡು ಜ್ಯೋತಿಷ್ಯ ಸತ್ಯ ನನೊಂಜೆ ಕಡಾರು ಪಂಡೇರಿ 25 ವರ್ಷಕ್ಕೂ ತುಂಬ ಮೂಲ ಭಜನೆ ಮಲ್ಪುನಾಗ ತಂತಿಲಡ ಕೈ ಮುಗಿಯೋನು ಭಜನೆ ಮಲ್ಪರೆ ಬಲ್ಲಿಂದ ಪಂಡೇರಿದು ಕೆಂಡೇರಿ ಜ್ಯೋತಿಷ್ಯ ಸತ್ಯ ಅನು ದೂರುಚಿ ಪರ್ವಕಾಲದ ಪೊರ್ತುಡು ರಾತ್ರಿ ಪಗೆಲು ಬೊಲ್ಪಾಯ ಮೆಟ್ಟಲ್ಲ ನಮ್ಮ ಮುಲ್ಪ ಕುಲ್ಲುವ ಪರ್ವಕಾಲ ಅತ್ತಂದನ ಪೊರ್ತುಡ ಒಂಜಿ ನಿಗದಿ ಒಂಜಿ ಸಮಯ ಅಂದುಪ್ಪುಂಡು ಆತ ಸಮಯ ಮುಟ್ಟ ಅವಳು ಪಿದೆಡ್ದು ಬಲ್ಪುದು ಇದು ನಾಮಸ್ಮರಣೆ ಮಲ್ಪುನೇಕು ವಾ ದೇವಿರ್ಲ ಆರೆ ಅಘೋರ ರೂಪ ಘೋರ ರೂಪ ಆತನ ಏಪಾಂದು ಕೇಂಡ ಅನೇಕ ಸುಮ್ಮನಿ ಶುಂಭಾದಿ ರಕ್ಕಸರೇನು ಧೂಮ್ರಾಕ್ಷನ ವದಮಲ್ಪೆರೆಗೋಸ್ಕರ ರಕ್ತ ಬೀಜಾಸುರನ ವದಮಲ್ಪೆರೆಗೋಸ್ಕರ ಆರು ಘೋರ ರೂಪ ಆತನಿ ಘೋರ ರೂಪ ಆರ್ನ ರೂಪಾಂಡಲ ಆರ್ನ ಅಂತರ್ಯದ ಚೈತನ್ಯ ಶಕ್ತಿ ಆರು ದುರ್ಗೆ ಆರು ದುರ್ಗಾ ಪರಮೇಶ್ವರಿ ಆರು ಶಾಂತ ಆಂಡ ಭಕ್ತರ್ನ ಭಕ್ತಿಗಾರು ಏ ಪಲನಂಕ ಅಪ್ಪೆನೆ ಪೆದ್ದಿನ ಅಪ್ಪೆಗೆ ಸಮಾನವಾಯಿನಂಚಿನ ಅಪ್ಪೆ ಆರು ಘೋರ ರೂಪಿನಿ ಆ ಪೂಜೆರಿ ಆರು ಘೋರ ರೂಪಾತನೆ ಆ ಕಾಲೋಡು ದುಷ್ಟ ದಾನವೇರನ್ನು ಮರ್ದನ ಮಲ್ಪೆರೆಗೋಸ್ಕರ ಮಾತ್ರ ಆರು ಘೋರ ರೂಪಾತನೆ ಆಂಡ ಮಧ್ಯರಾತ್ರಿ ನಡುರಾತ್ರಿ ಬಾಗಿಲು ಪಾಡುದುಪ್ಪುನಾಗ ನಾಮಸ್ಮರಣ ಮಲ್ಪೆರೆ ಬಲ್ಲಿ ಚಿಂತನೆ ಮಲ್ತುಂಡ ಭಜನೆ ಮಲ್ಪುನೆಗೆ ಭಗವಂತನ ಭಕ್ತಿ ಮಲ್ಪುನೆಗೆ ಆರೇ ಜಗತ್ತದ ಜನನಿ ಈ ಜಗತ್ತದ ನಿತ್ಯ ನಿಯಮನು ನಡಪವನಂಚಿನ ಮಹಾಶಕ್ತಿ ಆರೆ ಕಾಲಚಕ್ರ ಯುಗಚಕ್ರವನ್ನು ನಡಪವನಂಚಿನ ಮಹಾಶಕ್ತಿ ಆರೆ ಬ್ರಹ್ಮ ವಿಷ್ಣು ಮಹೇಶ್ವರರಿಗೆ ಆಧೀನವಾದ ಅಧಿಕಾರ ಕೊರ್ನಂಚಿನ ಮಹಾಶಕ್ತಿ ಆರು ಮಧುಕೈಟ ಬೆರಣೆ ಮರ್ದನ ಮಲ್ಪೊಡ್ನಾಡಲ ಮಹಾವಿಷ್ಣುಗೂ ಶಕ್ತಿನ ಕೊರ್ನಾರು ಆರು ಈ ಜಗತ್ತದ ನಿತ್ಯ ನಿಯಮ ನಡಪುನ್ನೇ ಮಹಾಶಕ್ತಿ ಆರೆ ರಕ್ತ ಬೀಜಾಸುರನ ಮರ್ದನ ಮಲ್ತದೆ ರಕ್ತೇಶ್ವರಿ ಅದು ಐಡ್ದು ಬೊಕ್ಕದ ರೂಪ ರಕ್ತೇಶ್ವರಿ ದೈವವಾದಾಯಿನೆ ಅವಳು ಧೂಮ್ರಾಕ್ಷನ ವದಮಲ್ತಿ ಬೊಕ್ಕ ಧೂಮಾವತಿ ಆದ ಬತ್ತರು ದೈವವಾದ ಅಂಚಾನಗ ಆರು ದೇವೇರಿ ದೈವ ರೂಪವಾದ ಸತ್ಯ ಧರ್ಮನು ನೆಲಮಲ್ಪೆರೆಗೋಸ್ಕರ ಕಲಿಯುಗಡು ಸತ್ಯ ಧರ್ಮನು ನೆಲಮಲ್ಪೆರೆಗೋಸ್ಕರ ಬೈದನಾರೆ ಆ ರಕ್ತೇಶ್ವರಿ ದೇವಿ ಅಂಚಾದುಪ್ಪನಗ ಆ ರಾಮದಾಸರ ಯಾನ ವಿರುದ್ಧ ಪಾತೆರುನತ್ತೆ ಮಲ್ತನ ಎಡ್ಡೆ ಆಂಡಿ ಆಂಡ ಆ ಪಾತೆರ ದಾಯಗ ಆಂಡಂದು ಕೇಂಡ ಒಂಜಿ ವೇಳೆ ಗೋಪುರದ ಒಳಗಡೆ ಭಜನೆ ಮಲ್ಪುಂಡ ರವಿಶಂಕರಣ್ಣ ಉದಯಶಂಕರಣ್ಣ ಅಜಿತಣ್ಣ ಅತ್ತನ ಮುಲ್ಪದ ಮಾತಾ ಸದಸ್ಯರೇ ಒಂಜಿ ವೇಳೆ ನಿಕ್ಲ ಅವೇ ಗೋಪುರಡು ಭಜನೆ ಮಲ್ಪರ್ನಿತ್ತನ ಇನ್ನು ಅನ್ನಪೂರ್ಣೇಶ್ವರಿ ವಾಲಾಯರ ಸಾಧ್ಯ ಇಜ್ಜಂಡು ಬಂದುಲೆ ಅವ್ವಾರ್ನ ಒಂಜಿ ನಿರ್ದರ್ಶನ ಮಾತ್ರ ಬಂದುಲೆ ಅವೇ ಐತೆ ನಿಕ್ಲ ಭಜನೆ ಮಲ್ಪುನಂಚಿನ ಒಂಜಿ ಅವಕಾಶ ತಿಗುದುಂಡ ಈತ ಶೋಕದ ಆ ವಾಲ ಮುಲ್ಪ ಉಂಡ ರೆಜ್ಜಂಡಿ ಅತ್ತೆ ಅವಂಜಿ ನೆಪ ಮಾತ್ರ ಅಂಚಾದು ಪಾತೆರುಂಡ ಮಸ್ತ್ ಉಂಡು ಯಾನ ಮಸ್ತ್ ಪಾತೆರ್ರೆ ಪೋಪುಜಿ ಈ ಒಂಜಿ ಸತ್ಸಂಗ ಸತ್ಸಂಗ ಅಂದ್ ಪಂಡ ದಾದ ಅಂದ್ ಕೇಂಡ 1.5 ಗಂಟೆ ಬೋರ್ಡು ಬಂದುಲೆ ಒಂಜಿ ಸತ್ಸಂಗೋಡ್ದು ಕಾಡಿಡಿತ್ತನ ಬೇಡೆ ರತ್ನಾಕರೆ ವಾಲ್ಮೀಕಿ ಆದ ರಾಮಾಯಣದ ರಾಮ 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 ಆಮರ ಈಮರ ಆಮರ ಈಮರ ಬಣ್ಣದ ರಾಮಾಯಣನು ಬರೆಯರು ಬಂದುಲೆ ಒಂಜಿ ರಕ್ಕಸೇರ್ನ ಕುಟುಂಬಡಿತ್ತನಂಚಿನ ಕಯಾದುನ ಬಂಜಿಡಿತ್ತನಂಚಿನ ಬಾಲೆ ನಾರದರ್ನ ಸತ್ಸಂಗೊಡದಾತ್ರ ಜ್ಞಾನಯೋಗ ಭಕ್ತಿಯೋಗ ಕರ್ಮಯೋಗನು ಪಡೆದು ಅಜರಾಮರವಾದ ಹರಿಭಕ್ತಿಯಾದ ಪ್ರಹ್ಲಾದ ಯಾದ ಮೆರೆ ಬಂದುಳೆ ಅವು ಸತ್ಸಂಗೋಡು ದಾತ್ರ ದಾಯೆಂದು ಕೇಂಡ ನಾರದರ್ನ ಸತ್ಸಂಗೋಡು ಪ್ರಹ್ಲಾದನಪ್ಪೆ ಕಯಾದು ನಾರದರ್ನ ಸತ್ಸಂಗುಡುಪ್ಪನ ಸಂದರ್ಭಡು ನಾರದೇರಿ ನಿತ್ಯ ಜ್ಞಾನಯೋಗ ಭಕ್ತಿಯೋಗ ಕರ್ಮಯೋಗನು ಕೊರ್ನಗ ಬಂಜಿಡಿತ್ತನ ಬಾಲೆ ರಕ್ಕಸ ವಂಶಡು ಪುಟ್ಟನಲ್ಲ ಹರಿಭಕ್ತಿಯಾದ ಮೇರೇನೆ ಸತ್ಸಂಗೋಡು ದಾತ್ರ ಬಂದುಳೆ ಅಂಚಿನ ಸತ್ಸಂಗ ನಮಕ್ ನಿತ್ಯ ಜ್ಞಾನ ಸಂದೇಶವನ್ನು ಕೊರ್ಪುಂಡು ಅಂಚಾದು ಈ ಜಗತ್ತಿಡು ಸುರೂತ ಅಪ್ಪೇರನು ಕೇಂಡ ಪೊಣ್ಣು ಜೋಕ್ಲೆಗಳ ಆನು ಜೋಕ್ಲೆಗಳ ಆನು ಪನ್ಪುನಿ ಸುರೂತ ಅಪ್ಪೇರು ಕೇಂಡ ಪೆದ್ದನ ಅಪ್ಪೆ ಐಡ್ದ ಬೊಕ್ಕ ಪುಟ್ಟುಗು ಕಾರಣಾಯನಂಚಿನ ಅಮ್ಮೇರು ಸುರೂತ ದೇವೇರು ಬಂದುಳೆ ಸುರೂತ ದೇವೇರಿ ಏರನ್ನು ಕೇಂಡ ಅಪ್ಪೆಲ ಅಮ್ಮೆಲ ವಾಜೋಕುಲು ಏತ ಉದ್ಯೋಗ ತಿಕ್ಕಂಡಲ ಏತ ಸಂಬಳ ತಿಕ್ಕಂಡಲ ಪಪ್ಪ ಅಮ್ಮನ ಪ್ರೀತಿಡು ತೂಪನ ವಾ ಇಲ್ಲಲ್ಲಿ ಪಪ್ಪ ಅಮ್ಮನ ಮಿತ್ತು ಪ್ರೀತಿ ಭಕ್ತಿ ತೋಜಾವೇರ ಆ ಇಲ್ಲು ಏಪಲ ಭವನಾಪುಣ ಬಂದುಲೆ ಆ ಇಲ್ಲು ಏಪಲ ವನಾಪುಜಿ ಬಂದುಲೆ ಅಮ್ಮೇರ್ನ ಕಷ್ಟ ಎಂಚಿನ ಅಂದ ಅಪ್ಪೆ ವಾ ಇಲ್ಲಲ್ಲಿ ಜೋಕ್ಲೆಗೆ ಪಂಡದು ಕೊರ್ಪರ ನಿಖಲ ಪಪ್ಪ ನಿಖಲ ಉದ್ಯೋಗ ಪಡೆ ಒಡನಾಡ ಏತ ಲಕ್ಷ ರೂಪಾಯಿ ಖರ್ಚು ಮಂದದೇರಿ ನಿಖಲ ಪಪ್ಪನ ನೆತ್ತೆರನಿ ಬೆಗರಾದ ಜಪಡಾದ ನಿಖಲ ಪಪ್ಪ ಏತ ನಿಖಲ ಉದ್ಯೋಗ ಕೊರತೇರಿಂದು ವಾಯಿಲ್ಲಲು ಅಪ್ಪೆ ಜೋಕ್ಲೆಗಿ ಅಮ್ಮೆರ್ನ ಕಥೆನ ಪನ್ಪರ ವಾಯಿಲ್ಲಲು ಸತ್ಯ ಧರ್ಮದ ನ್ಯಾಯ ನೀತಿದ ಕಥೆನ ಪನ್ಪರ ವಾಯಿಲ್ಲಲು ಬಯ್ಯದ ಪೊರ್ತುಡು ತುಳಸಿ ಕಟ್ಟೆಗೆ ಬೊಲ್ಪು ದೀದು ನಮ್ಮ ದುಂಬುದ ಕಾರಡು ಕೂಡು ಕುಟುಂಬ ಒಪ್ಪನಗ ಎಂಚ ನಮ್ಮ ಧರ್ಮದ ಮೇರೆ ಒಂದಿತ್ತನ ಮಲ್ತೊಂದುಳ್ಳಾರ ವಾಯಿಲ್ಲಲು ದೇವರ್ನ ದೀಪ ದೀದು ಮಾತೆರ್ಲ ಅಪ್ಪೆ ಜೋಕ್ಲೊಟ್ಟಿಗೆ ಕೈ ಮುಗಿಯೊಂದುಳ್ಳಾರ ಅಂದೇನೆ ಯಾನು ದಾಯ ಪನ್ಪೆ ಅಂದ್ ಕೇಂಡ ಎಂಕಲ್ನ ಕೇರಳದಂತನ ರಾಜ್ಯೋಡು ಯಾನು ಕೇರಳದ ಕಡಪು ಅತ್ತು ಯಾನು ಕರ್ನಾಟಕದ ಗಡಿಡುಪ್ಪು ನಂಚಿನಾಯೆ ಎನ್ನ ಪ್ರತಿ ಒಂಜಿ ಕೇರಳ ಕೇರಳ ನೆನತು ಮೇರು ಕೇರಳದ ಬಂಡ ಕಡಪು ಅದು ಬೈದೇರಿ ಎಂದೆ ನಿಕ್ಲೆ ಮಾತ್ರ ಪರಿಚಯ ಉಂಡು ದಾಯ ಎಂದು ಕೇಂಡ ದಾಯಾನ ಪನ್ಪೆ ಎಂದು ಕೇಂಡ ಎಂಕಲ್ನ ಕೇರಳದ ಜಿತೇಂದ್ರಣ್ಣ ಈರ್ಲೊಂದು ಎಡ್ಡ ಜವನಿ ಜಿತೇಂದ್ರಣ್ಣ ಹರೀಶಣ್ಣ ಎಂಕಲ್ನ ಕೇರಳಡು ಇತ್ತೆ ಒಂಜಿ ಅಪ್ಪೆಗೆ ಒಂಜೆ ಮಗಳಿತ್ತಂಡ ಒಂಜಿ ಅಪ್ಪೆಗೆ ಒಂಜೆ ಮಗರಿತ್ತಂಡ ಮಗೆ ಇತ್ತಂಡ ಆ ಮಗಳಿನ ಕನ್ಯಾದಾನ ಮಲ್ತು ಕೊರ್ಪನ ಯೋಗ ಭಾಗ್ಯ ಏತು ಅಪ್ಪೆಗೆ ಇಜ್ಜಂದೆ ಆಪುಂಡು ಬಂದುಳೆ ಐನ ಎಂಚ ಅಂದಿಗ್ಲ ಅರ್ಥ ಮಲ್ತೊಳ್ಳಿ ಏತೋ ಅಪ್ಪೆನಕಲಿ ಕೋಟುಡ್ದು ಮಗಲ್ನ ಕಾರು ಬತ್ತದು ಓ ಮಗಲೇ ನಿಕ್ಯಾನ ಕಲ್ಪೊಡ್ದಾಂಡ ಈತ ಲಕ್ಷ ರೂಪಾಯಿ ಖರ್ಚು ಮಲ್ತದೆ ಮಗ ಈತ ಮಲ್ಲ ಆವಡ್ದ ನಿಕ್ಕೆ ಎದೆ ಪೇರು ಕೊರ್ತೆ ಮಗ ನಿನ್ನ ಅಮ್ಮೇರಿ ಈತ ಕಷ್ಟ ಬೈದಿರಿ ಮಗ ಆಂದ್ ಪಂಡದು ಬುಲ್ತದು ಅಡ್ಡ ಬೂರ್ನಲ ಅಪ್ಪನ ಕೈನ ಕುಡ್ತದು ಪೋಯಿನ ಪೊನ್ನು ಜೋಕ್ಲ ನಿಕ್ಲು ತೂತಾರೆ ಬಂದುಳೆ ದಾಯಿಗೋಸ್ಕರ ಗೊತ್ತು ಇಂಚಾ ಒಂದುಂಟು ನಂಗೆ ದುಂಬು ದುಂಬು ನಮ್ಮ ಪ್ರಾಯದಕ್ಕಲಿತ್ತಾರೆ ನಮ್ಗೆ ಕತೆ ಬನ್ನೊಂದಿತ್ತಾರೆ ನಮ್ಮ ಧರ್ಮ ನಮ್ಮ ಸಂಸ್ಕೃತಿ ಒರಿ ಒಂದಿತ್ತನೆ ಬಂದುಲೆ ಒಂಜಿ ಅಪ್ಪೆಗಿಲ್ಲ ದೇವಿ ಅಂಚನ ಒಂಜಿ ಶ್ಲೋಕ ಬಂಡ್ರೆ ನಿಖಲ ಜೋಕುಲು ಸಾಲದ ವಿದ್ಯೆ ನಿಖಲು ಡಿಗ್ರಿ ಕೊರಲೆ ಬೋಡ್ತನಾತ್ ಡಬಲ್ ಗ್ರಾಜುಯೇಟ್ ಆತ ತ್ರಿಬಲ್ ಗ್ರಾಜುಯೇಟ್ ಮಲ್ಪುಲೆ ಪಪ್ಪ ಮನಂತಿ ಪ್ರೀತಿ ಪರ್ಪುನಂಚನ ವಿದ್ಯೆನು ಕೊರಲೆ ಧರ್ಮ ಶಿಕ್ಷಣ ಕೊರಲೆ ಬಾಲ ರವಿಶಂಕರಣ್ಣ ಜಿತೇಂದ್ರಣ್ಣ ಉದಯಶಂಕರಣ್ಣ ಅಜಿತಣ್ಣ ಈತ ಮಾತ ಕೆಲಸ ಮಲ್ತೊಂದು ಬತ್ತಾರ ನಿಗಲೆ ಬಾರಿಸೋಕದ ಓಲ ರವಿಶಂಕರಣ್ಣ ಒಂಜಿ ನಿಮಿಷ ಬಾರಿಸೋಕದ ವಾಲು ಕಟ್ಟಾರ ರವಿಶಂಕರಣ್ಣ ಎನ್ನೊಂದು ಆಸೆ ಉಂಡು ಎನ್ನ ಮಸ್ತ್ ಜಾಗಿಡ್ ಪಣಿಯರುಂಡು ಎನ್ನಲ್ಪ ಒಂಜಿ ಅರಸು ಫ್ರೆಂಡ್ಸ್ ಕ್ಲಬ್ ಉಂಡು ಅಣ್ಣರು ಮಣಿ ಬೈದರೆ ದೀಪ ಬೆಳಗಿಸಾರೆ ಗಣೇಶ್ ಅಣ್ಣೇರು ಯಾನ ಐತ ಗೌರವಾಧ್ಯಕ್ಷ ಆದುಲ್ಲ ಯಾನ ಮಲ್ತೊಂದು ಬರ್ಪನೆ ಎಂಚಿನ ಅಂದ್ ಕೇಂಡ ಒಟ್ಟು ಸೇರಿಸಾದ ಜೋಕುಲೆಗೆ ಬಾಲಗೋಕುಲ ಮಲ್ತೊಂದುಳ್ಳ ನಮ್ಮ ಧರ್ಮ ಸಂಸ್ಕೃತಿ ಕೊರಂದುಲ್ಲ ನಮ್ಮ ದೇವಸ್ಥ ರವೀಂದ್ರಣ್ಣ ನಮ್ಮ ದೇವಸ್ಥಾನದ ಆವಡಿತ್ತನಂಚನ ಕೆಲಸ ಬೋಡ್ತನ ತೀರೆಗಳ ವಾಲು ಉಂಡಲ್ಪ ನಮ್ಮ ದೇವಸ್ಥಾನದ ಆವಡಿತ್ತನಂಚನ ಕೆಲಸ ನಮ್ಮ ಧರ್ಮ ಶಿಕ್ಷಣ ಒಂಜಿ ತಿಂಗುರುಡು ಒಂಜಿ ಗಂಟೆ ಅಲ್ಲ ಕೊರ್ಪುನಂಚನ ಕೆಲಸವನ್ನು ಮಲ್ಪಲೆ ಕೋಟದ ಮುರಣದಾತ ಜನ ಮಲಪುರಂ ಒಂಜಿ ಮುಸ್ಲಿಂ ಪೊಣ್ಣು ಪೊಂಜವು ಮಲಪುರಂ ಜಿಲ್ಲೆ ಅಂದ ಪಂಡ ಮುಸ್ಲಿಮರು ಪುನಂಚನ ಜಾಗೆ ನಮ್ಮ ಮಾತೆರೆಲ್ಲ ಅನೇಕತೆಡಿ ಏಕತೆಣಿ ತೂಪುನಂಚಿನ ಧರ್ಮ ಹಿಂದೂ ಧರ್ಮ ಮಾತ್ರನ ಪ್ರೀತಿ ಮನ್ಪನಾಕಲು ತೂದು ತೂದು ಬೇಜಾರಾದ ಒಂಜಿ ಮುಸ್ಲಿಂ ಪೊಂಜು ವಾಟ್ಸಾಪ್ ಪಾಡ್ದಂಡೆ ನಿಖಲ್ನ ಪೊನ್ನು ಜೋಕುಲು 15 ವರ್ಷಡ್ದು 20 ವರ್ಷದ ಉಲಾಯ್ದ ಪೊನ್ನು ಜೋಕುಲು ಧರ್ಮಡ್ದು ಮತಾಂತರ ಒಂದುಳ್ಳ ದಾನೆ ಅಂದು ಕೇಂಡ ಒಂಜಿ ಮುಸ್ಲಿಂ ಪೊಣ್ಣು ಅರ್ಧ ಗಂಟೆದ ಸ್ಪೀಚ್ ಬಂತದಲ್ಲಿ ನಿಖಲ ಮಾತ ಬೈದನ ಅಂದ್ ಗೊತ್ತು ಜಿತೇಂದ್ರಣ್ಣ ದಾನೆ ಅಂದು ಕೇಂಡ ನಿಖಲ್ನ ಧರ್ಮದ ಶಿಕ್ಷಣವನ್ನು ಕೊರಲಿ ನಿಖಲ ದೇವರೆಂಚಿನ ದೈವ ಎಂಚಿನ ಗಣಪತಿ ಎಂಚಿನ ದೇವಿ ಎಂಚಿನ ನಿಖಲ ಪಪ್ಪ ಎಂಚಿನ ಅಮ್ಮ ಎಂಚಿನ ಅಜ್ಜ ನಿಖಲ ಹಿರಿಯಾಕಲ ಎಂಚಿನ ನಿಖಲ ಕುಟುಂಬದ ದೈವ ಎಂಚಿನ ನಿಖಲ ನಾಗದೇವರೆಂಚಿನ ಅದು ತೆರಿಪಾದ ಕೊರಲೆ ಧರ್ಮ ಎಂಚಿನ ಅದು ತೆರಿಪಾದ ಕೊರಲೆ ಬೋಡ್ತನಾದ ಧರ್ಮ ಗ್ರಂಥಗಳುಂಡು ಕೇವಲ ತುಯರ ಮಾತ್ರ ಎತ್ತಿ ಅಧ್ಯಯನ ಮಲ್ಪುಲೆ ಒಂತೆ ಹಿರಿಯಾಕಲಿಲ್ಲ ಪಂಡದ ಕೊರಲೆ ಎಂದು ಪನಂದುಳು ಏರು ಪಂಡನೆ ಗೊತ್ತುಂಡೆ ಎಡ್ಡೆಂತನ ಮುಸ್ಲಿಮ್ಸ್ ಪುಂಜು ಇಂಚಿನ ಧರ್ಮಕ್ಷೇತ್ರೋಡು ದಾದಾ ಹೊಡೆದ ಕೇಂಡ ರವಿಶಂಕರಣ್ಣ ಇರೆಗೆ ಮಾತ ಮಾತೆರಲ್ಲ ಒಟ್ಟು ಮನ್ಪುನ ಶಕ್ತಿ ಇರೆಗುಂಡು ಇರ್ ನಿಖಲ ಪಿರೌಡು ರಾಮ ದಾಸರು ಉಳ್ಳೇರಿ ನಿಖಲ ಮಾತ ಇತ್ತದು ಪುಣ್ಯದ ಒಂಜಿ ವ್ಯವಸ್ಥೆ ಅಂಡೆ ಜೋಕಲಿಗೆ ಒಂಜಿ ಸತ್ಸಂಗ ಕೊರ್ಪುನಂಚಿನ ವ್ಯವಸ್ಥೆನೆ ಇರಗೆ ಜನಬೋಂಡ ಯಾನು ಕೊರ್ಪ ಇರ್ ದಾಲ ಪೈಸೆ ಕೊರಡು ಚೀಡೆ ಮುಟ್ಟಲ್ಲ ಎತ್ತೊಂದು ಬತ್ತು ಕುಣಪುನಂಚಿನ ಕೆಲಸನ ಯಾನು ಮಲ್ಪುವೆ ತಿಂಗೊಳ್ಡೋರ ಮಲ್ಪುಲೆ ಆಯ್ತ ಒಟ್ಟಿಗೆ ಬೇಜಾರು ಮಲ್ಪೊಡ್ಚೆ ಜೋಕಲಿಗೆ ಮಾತ್ರ ತಿಕ್ಕಿಂಡ ಯಾವಂದು ಜೋಕಲ್ನ ಅಪ್ಪೆ ಅಲ್ಲೆಗಳ ಧರ್ಮ ಶಿಕ್ಷಣ ತಿಕ್ಕೋಡು ಬಂದುಲೆ ಅಪ್ಪ ಅಲ್ಲೆಗೆ ಧರ್ಮ ಶಿಕ್ಷಣ ತಿಕ್ಕಿಂದ ಅವು ಇಲ್ಲಲು ಶಿಕ್ಷಣ ಅಭಿವೃದ್ಧಿ ಆದ ಸಾಧ್ಯತೆ ಇಜ್ಜಿ ಬಂದುಲೆ ಮಾತೆಲ್ಲ ಬಿಡ್ತಾ ಕೈ ಮುಗಿಪನ ಬಿಡ್ತಾ ತುಳಸಿ ಕಟ್ಟೆಗೆ ಬೊಲ್ಪು ದೀಪನ ಬಿಡ್ತಾ ಸಮಯ ಎತ್ತಿಂದ ದೀಪ ಇಜ್ಜಿಂದ ಇಜ್ಜಿ ಮಾತ ವಿಷಯವನ್ನು ಬಿಡ್ತಾ ಒಂಜಿ ವೇಳೆ ಜೋಕುಲಿಗೆ ಅನೇಕ ಜೋಕುಲು ಮತಾಂತರ ಅದು ಪೋಯ್ಜಿರಲ್ಲ ಪರೀಕ್ಷೆದ ಖಾಲಿ ಮಾರ್ಕ್ ಬರಾಯರ ಅಪ್ಪುಜಿ 10 ಮಾರ್ಕ್ ಕಮ್ಮಿ ಪಂಡದು ಪ್ಯಾನ್ಗೆ ಉರುಳು ಪಾಡ್ದು ನಮ್ಮ ಜೋಕುಲು ಸೈತೊಂದುಳ್ಳ ಬಂದುಳೆ ದುಂಬು ಏರಾಂಡಲ ಸಾಲೆಗೆ ಪೋಪಣೆ ಕಮ್ಮಿ ಸಾಲದ ವಿದ್ಯೆ ಇಜ್ಜಂದ ಸೈತನಕ್ಲು ಉಳ್ಳೇರ ಸಾಲದ ವಿದ್ಯೆ ಇಜ್ಜಂದ ಉತ್ಪತ್ತಿ ಇಜ್ಜಂದ ಸೈತನಕ್ಲು ಉಳ್ಳೇರ ಅಪಗ ದಾಯಗ ಆಪುಣದು ಕೇಂಡ ಒಂಜಿ ಬಾಲ ಎಡ್ಡ ವಿದ್ಯೆ ಓದುದು ಎಡ್ಡ ಐಕೆ ಆತ್ಮಸ್ಥೈರ್ಯ ಬರೋಡಂದಾಂಡ ಸಾಲದ ವಿದ್ಯೆ ಯಾರು ಜಪ್ಪೆನಕಲ ಐಕೆ ನಮ್ಮ ಧರ್ಮ ಶಿಕ್ಷಣದ ವಿದ್ಯೆ ಇತ್ತಂಡ ಆಗ ತಾಳ್ಮೆ ಆಪುಂಡು ಬೋಡ್ತನಾಥ ವ್ಯವಹಾರ ಮಂತನ ಮನ್ಪನಾಕ್ಲು ಮಾತೇರ್ಲ ಕೊರೋನಾದ ಟೈಮುಡು ನೆಲಪತ್ತದ ಬೋತೇರು ಮಾತೇರ್ಲ ಮಾತೇರ್ಲ ಸೈತೇರಾ ಏರು ಮಾತ ತಾಳ್ಮೆ ಕಡದಿಜೇರ್ನ ಕೆಂಡ ಏರು ಧರ್ಮ ಧಾರ್ಮಿಕತೆ ಧರ್ಮ ದೇವರೆಂದು ಪನ್ಪುನ ಆಲವಾಯಿನ ನಂಬಿಕೆ ಉಂಡ ಅಕ್ಲು ಮಾತ ತಾಲಾತಿಜೇರು ಐದು ಪಕ್ಕ ಸರಿ ಒಂದು ಬೈದು ಜಾರಿಸಣ್ಣ ನಮ್ಮ ಮಾತೆಲ್ಲ ಒಂಜಿ ಟಾಮುಡು ಸೋತೊಂದು ಬೈದಿನಾಕಲಿ ಇನಿತ ದಿನ ದಾನೆ ಆಪುಣದು ಕೇಂಡ ಅಪ್ಪೆ ಮನ ತುಯರ ತುಯರಂದ ಜೋಕುಲು ಸೈಪುನತ್ತು ಸಾಲೆಡ್ ಮಾರ್ಕ್ ಬತ್ತಿಜಿ ಸೈಪುನಾಗಲ ಸಾಲೆಡ್ ಮಾರ್ಕ್ ಬರೋಣ ದಾನೆ ಅವಡು ಯಾನು ಪನ್ಲೆಕನೆ ಭಗವಂತನ ನಾಮಸ್ಮರಣೆ ಕೊರಲೆ ವಾ ಬಾಲೆ ಭಜನೆ ಮಲ್ಪುಂಡ ವಾ ಬಾಲೆ ಭಗವಂತನ ಭಕ್ತಿ ಮಲ್ಪುಂಡ ವಾ ಬಾಲೆ ಅಪ್ಪಮ್ಮನ ಪ್ರೀತಿ ಮಲ್ಪುಂಡ ಆ ಬಾಲೆ ಪರೀಕ್ಷೆಡು ಮಾರ್ಕಾಂಡ ಕಮ್ಯಾಣ ದಾಲ ಆಪುಜಿ ಆ ಬಾಲೆಗೆ ಒಂಜಿ ವೇಳೆ ಪಪ್ಪಮ್ಮಡ ಪೈಸೆ ಕಮ್ಯಾಣಲ ಆ ಬಾಲೆ ಜೋದೆ ತೊನುಜಿ ಆ ಬಾಲೆ ಸಮಾಜೊಡೆಡ್ಡೆ ಬಾಲೆ ಅದು ಬದುಕುಂಡು ನಮ್ಮ ಇಡೀ ಸಂಪತ್ತು ಒಂದು ಕೇಂಡ ಒಂಜಿ ಅಪ್ಪಮ್ಮಗ ಅಕನ ಜೋಕುಲೇ ಸಂಪತ್ತು ಬಂದುಳೆ ಐಡ್ದು ಬೊಕ್ಕದ ಸಂಪತ್ತು ಮಾತ ಅಂಚಾದು ಸುರೂಟು ಇಲ್ಲದ ಪಪ್ಪಮ್ಮ ಐಡ್ದು ಬೊಕ್ಕ ಮನೆ ದೇವೇರಿ ಐಡ್ದು ಬೊಕ್ಕ ನಮಕ್ ತುಳುನಾಡು ಕುಟುಂಬದ ದೇವೇರಿ ಐಡ್ದು ಬೊಕ್ಕ ಗ್ರಾಮದ ದೇವೇರಿ ಆಂಡ ನಿಖಿಲೆಗೆ ಈ ಅಪ್ಪೆ ರಕ್ತೇಶ್ವರಿ ಈ ತತ್ತು ಮುಲ್ಪ ವರ್ಷ ಪೋಯ್ಲಕನೆ ಬೆಳಗೊಂದು ಪೋಯ್ನಂಚಿನ ಪುಣ್ಯಕ್ಷೇತ್ರ ರವಿಶಂಕರಣ್ಣ ಈರ್ನ ರಕ್ತೇಶ್ವರಿ ಬಲಗೋಡು ಬರ್ಪಿ ವರ್ಷ ಕೈದೆರ್ತದ ಸಾವಿರ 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 ಮೆಂಬರ್ ಆವಡು ಇರ್ನ ರಕ್ತೇಶ್ವರಿ ಬಲಗೋಡು ಪೂರ ಸಾಲದ ಜವನೆರಡು ಪೂರ ಇರು ಮೆಂಬರ್ ಮಲ್ಪೋಡು ದಾಯ ಮೆಂಬರ್ ಮಲ್ಪೋಡು ಕೇಂಡ ಕೇವಲ ಪೊಂಜೋಕ್ಲು ಮಾತ್ರ ಮುಳು ಒಟ್ಟಾಪನತ್ತೆ ಪೊಂಜನಕ್ಲು ಮಾತ್ರ ಅತ್ತಿ ಪೊಂಜೋಕ್ಲನ್ನು ಒಟ್ಟು ಮಲ್ಪುರೆ ಋತುಮತಿ ಆಪನ ಸಂದರ್ಭ 5 ದಿನ ಮಾತ್ರ ಇಡೆ ಬರಿಯರೆಜ್ಜಿ ಬಾಕಿ ಸಮಾಡು ಬರೋಳಿ ಅತ್ತ ಈ ಊರದ ಪ್ರತಿ ಒಂಜಿ ಜೋಕುಲ ಏರು ರಕ್ತೇಶ್ವರಿ ಬಲಗೋಡು ಮೆಂಬರ್ ಆಪರ ನಿಗಲು ಪುಣ್ಯಾತ್ಮೇರು ಬಂದುಳೆ ರಡ್ಡು ಪೋದು ಮೂಜಿ ಕಟ್ಟೋಡ್ಚಿ ಇತ್ತ ಒಂಜಿ ಆಡಳಿತ ಸಮಿತಿ ಉಂಡು ಒಂಜಿ ರಕ್ತೇಶ್ವರಿ ಬಲಗ ಆತೆ ಒಟ್ಟಿಗೆ ಅವೇ ಯಾವು ಈ ಗ್ರಾಮದ ಮಾತ ದೇವಸ್ಥಾನ ಎಡ್ಡೆ ಮಲ್ಪರೆ ಒಂಜಿ ಮೆಂಬರ್ಗೆ 200 ರೂಪಾಯಿ ತಾಕತ್ತಿತ್ತನ ತಿಂಗೊಳ್ಳು ದೀಲೆ ಇರಗೆ ಏತ ಕಾಸು ಆಪಣದು ತೂಳೆ ಬಡವೆರಣಿ ತೂಲೆ ಅಂಚನೆ ಈ ಧರ್ಮಕ್ಷೇತ್ರನು ತೂಲೆ ಮದಿಮ್ಯಾಪನ ಪೊನ್ನ ಜೋಕುలను ತೂಳೆ ಏರಾಂಡಲ ವಿದ್ಯೆ ಕೊರ್ರ ಸಾಧ್ಯತೆ ಇಜ್ಜಿನ ರವಿಶಂಕರಣ್ಣ ವಿದ್ಯೆ ಕೊರ್ಲ ಎಂಕ್ಲೆಲ್ಲ ಒಟ್ಟಿಗೆಲ್ಲ ತೊಳ್ಳೆ ಎಂಕುಲು ಮಾತಂದೆಟ್ಟು ಇತ್ತನಕ್ಲು ಏರ್ಲ ಬರ್ಪುಜಿಂದ ಪನಾಯರು ಬಂದುಳ ಎಂಕುಲು ಬೋಡ್ತನಾತ್ ಒಂಜಿ ದಿನೊಟು ಶ್ರೀರಾಮ ಬೇತೆ ಉಂಡು ಯುವ ಭಾರತಿ ಬೇತೆ ಉಂಡು ಒಂಜಿ ತಿಂಗೊಳ್ಳು ಒಂಜಿ 1.5 ಸಾವಿರ 2,000 ರೂಪಾಯಿ ಖಾಲಿ 200 ರೂಪಾಯಿ ಕೊರ್ದೇ ಪೋಪುಂಡು ಬಂದುಲೆ ಗ್ರೂಪುಗು ಆಯ್ತ ಒಟ್ಟಿಗೆ ಈರ್ನಲ ಒಂಜಿ ಗ್ರೂಪ್ ಆವಡೆ ಇರೆಗೆ ಎಂಕ್ಲೆಲ್ಲ ಒಂಜಿ ಮೆಂಬರ್ ಮಲ್ಪುಲೆ ರವಿಶಂಕರಣ್ಣ ಅಜಿತಣ್ಣ ಉದಯಶಂಕರಣ್ಣ ಯೋಗೀಶಣ್ಣ ಇಂಕ ಮಾತರ್ನ ಪುದರ್ ಗೊತ್ತಿದ್ದು ಕ್ಷಮೆ ಕೊರ್ಲೆ ರಾಮದಾಸರನ್ನು ದುಂಬುದಿ ಒಂದು ತಂತ್ರಿಗಳನ್ನು ದುಂಬುದಿ ಒಂದು ಒಂಜಿ ಎಡ್ಡ ರೀತಿದ ಸಾವಿರೊಡ್ದಲ ಜಾಸ್ತಿ ಇರ್ನ ರಕ್ತೇಶ್ವರಿ ಬಲಗೋಡು ಮೆಂಬರ್ ಆವಡು ಆಂಡ ಅಭಿಪ್ರಾಯ ಪನೋಡು ಮೀಟಿಂಗ್ ಆನಗ ಅವಮಾನ ಬಲ್ಪೆರೆ ಬಲ್ಲಿ ಏರೆಲ್ಲ ಅಭಿಪ್ರಾಯ ಪನೋಡು ಪ್ರತಿವರೆಗಳ ಅಭಿಪ್ರಾಯ ಪನ್ಪುಣ ಪ್ರತಿ ಹಕ್ಕುಂಡು ಅವಮಾನ ಮಲ್ತೊಂದು ಪೋಂಡ ಮಾತೆ ಬೇಜಾರಾಪನೆ ಅವಮಾನ ಆವಂದಲೆಕ ದೇವಿ ತೂವೊಂದು ಪೋಪೇರೊಂದು ಪಣೊಂದು ಈ ಒಂಜಿ ಪುಣ್ಯಕ್ಷೇತ್ರ ರಕ್ತೇಶ್ವರನ ಕತೆ ಪನ್ಪುಣ ಮಸ್ತ್ ವಿಷಯ ಉಂಡು ನಾಗದೇವನ ಕತೆ ಪನ್ಪುಣ ಮಸ್ತ್ ವಿಷಯ ಉಂಡು 1.5 ಗಂಟೆದ ಪೊರ್ತು ಬೋಡು ಅಂಚಾದು ಈ ಒಂಜಿ ಎಡ್ಡ ರೀತಿದ ಸತ್ಸಂಗ ಕೊರ್ಪುನಂಚಿನ ಮಾತನಲ ಎದುರುಡು ಧರ್ಮದಶಿಲು ಪಾತೆರಿಜೇರಿ ಯಾನು ಸ್ವಾಮಿನಕ್ಲು ಪಾತರಂದೆ ಧರ್ಮದಶಿಲು ಪಾತರಂದೆ ಯಾನು ಪಾತೆರುಣ ಕ್ರಮ ಇಜ್ಜಿ ಆಂಡ ಯಾನು ಪಾತೆರಿವೆ ಮಾಪುಕೇನೊಂದು ಮಾತೆರೆಗಳ ಎಡ್ಡಾವಡಿ ರಕ್ತೇಶ್ವರಿ ಅಪ್ಪೆ ಈ ಜಗತ್ತದಪ್ಪೆ ಈ ಜಗತ್ತದ ಆದಿಶಕ್ತಿಯಿಂದ ಪನೊಂದು ಆದಿಶಕ್ತಿ ನಮ್ಮ ಮಾತೆರೆಲ್ಲ ಕಾಪಾಡಂದು ಪಣೊಂದು ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ.